समर्पयामि सत्यवेदाय नमः बदरीपत्रं समर्पयामि सत्याच्युताय नमः देवदारपत्रं समर्पयामि सत्यवर्मणे नमः शनीपत्रं समर्पयामि सत्यपूर्णाय नमः सूतपत्रं समर्पयामि सत्येश्वराय नमः आमलकपत्रं समर्पयामि सत्यानन्दाय नमः पटपत्रं समर्पयामि सत्यवपुषे नमः कमलपत्रं समर्पयामि सत्यग्रहरूपिणे नमः वेणुपत्रं समर्पयामि लक्ष्मीसहित सत्यनारायणस्वामिने नमः समस्तपत्रपूजां समर्पयामि। मुनिं सर्वे समुत्तस्तु शौनकाद्यास्तपोधनान् सोविदान्तासावत्यात्रीन् परमवैष्णवान् धनामदण्डवद्भुवं सर्वधर्मविदाम्बरः रासने महाबुद्धिर्तैर्दत्ते मुनिदत्तमैः उवासस्वमध्ये सर्वैः श्रीगणे वृतः पुत्रोपविष्टं तं सूदं शोको मुनिदत्तमा दत्ताञ्जलिमिमां वाचा वक्तश्च विनयान्विता महर्षे सूत सर्वज्ञ कलिकाले समागते ಏನೋಪಾಯೇನ ಭಗವನ್ ಹರಿಭಕ್ತಿರ್ಭವೇನ್ ಪಂಡೆ ಎಂಚ ಈ ಪೂಜೆ ಮಲ್ಪುಣ ಕ್ರಮ 27 ಬಗೆದ ಭೂವಾವಡು 27 ಬಗೆದ ಭದ್ರಳಾವಡು 27 ಬಗೆದ ಫಲವಸ್ತುಳಾವಡು ಬಣದ ಬಣ್ಪೇರಿಗೆ 27 ಬಗೆದ ಭದ್ರಳು ನರಮಾನಿ ಕಷ್ಟ ಏಕಮನ ಸಿಜ್ಜಿ ನರಮಾನ್ಯಾಗ ಒಂಜೊಂಜಿ ಬಗೆದ ಭದ್ರ 11 ವರುಡನೆ ಕಷ್ಟ ಹಾಪುಡು ಈ ಕಷ್ಟ ಕಾಲೋಡು 27 ಬಗೆದ ಭದ್ರಗಳನ್ನು ತರ್ಪು ಕೊಂಡು ಬರ್ಪುಣಿ ಒತ್ತುಡುದು 27 ಬಗೆದ ಭದ್ರಗಳು ದಿಕ್ಕಿಜಿಂದಾಂಡ ತುಳಸಿ ಪತ್ರೆ ಕೊಂಡು ಬರಡು 27 ಬಗೆದ ಭೂತಿಗೆ ಜಿಂದಾಂಡ ಯಥಾಶಕ್ತಿ ಭೂಗುಣವತ್ತ ಅಲಂಕಾರ ಮಲ್ಪಡ ಅಲಂಕಾರ ಪ್ರಿಯೋ ಹರಿ 27 ಬಗೆದ ಫಲವಸ್ತು ತಿಕ್ಕಿ ಜಿಂದಾಂಡ ಹಣ್ಣು ಕಾಯಿಕೊಂಡು ಬರಡು ಯಾವುವು ಬಣ್ಣದ ಬಂಟಿರು ಅಪಗಂಡ ಸಪಾದ ಭಕ್ಷ್ಯಾವಳಿಗೆ ಬೊಕ್ಕ ದಾಂಡ ಯಾವನ್ನು ಸಪಾದ ಭಕ್ಷ್ಯಾವಳು ಸಪಾದ ಭಕ್ಷ್ಯ ಬಂಡ ಎಂದಿಲ್ಲ ಬ್ರಹ್ಮಫಲಂ ಘೃತಂ ಕ್ಷೀರಂ ಗೋಧೂಮಸ್ಯ ಚೂರ್ಣಕಂ ಶರ್ಕರಾಯುಕ್ತ ನೈವೇದ್ಯಂ ಸಪಾದಂ ಭಕ್ಷ್ಯಮುತ್ತಮಂ ಬಾಳೆ ಪರಂದು ಬೇರು ನೆಯ್ ಸಜ್ಜಿಗೆ ಸಕ್ಕರೆ ಸೇರಿಸಾದ ಸಪಾದ ಭಕ್ಷ್ಯ ಮಲ್ತದೆ ದೇವರಿಗೆ ಸಮರ್ಪಣೆ ಮಲ್ಪೋಡ್ಗೆ ಕಲ್ಪೋಕ್ತ ಪೂಜೆ ಮಲ್ಪೋಡ್ಗೆ ದಾರಪಾಲ ಪೂಜೆ ಪೀಠ ಪೂಜೆ ನವಶಕ್ತಿ ಪೂಜೆ ಆವರಣ ಪೂಜೆ ನವಗ್ರಹ ಪೂಜೆ ಇಕ್ಪಾಲಕ ಪೂಜೆ ಲಕ್ಷ್ಮೀ ಪೂಜೆ ಪತ್ರ ಪೂಜೆ ಪುಷ್ಪ ಪೂಜೆ ಅಷ್ಟೋತ್ತರ ಶತನಾಮ ಪೂಜೆ ಅಂಗ ಪೂಜೆ ಆವರಣ ಪೂಜೆ ಪೂರಾ ಬರ್ತದೆ ಕಥೆಯನ್ನು ಕೇಳೋಳು ಕಥೆಯನ್ನು ಕೇಳುದಾದು ಮಂಗಳಾರತಿ ಪ್ರಾರ್ಥನೆ ನಮಸ್ಕಾರ ಉತ್ತರ ಪೂಜೆ ಬ್ರಹ್ಮಾರ್ಪಣ ಪುರ ಐವಕ ಭಕ್ತಿನ ಆಕಳಿಗೆ ಪೂರ ಪ್ರಸಾದ ಗರುಡುಗೆ ಏರು ಬರ್ಪೇರು ನಮ್ಮ ಪಂಡಿತ ಆಕಳು ಪೂರ ಬರ್ಪೇರು ಏರೇನಾಡಲ್ಲ ಬರ್ರೆ ಪಣೋಡ್ಗೆ ಏರೆಲ್ಲ ಪಣಂದೆ ಏರೆಗಳ ಕೊರಂದೆ ನಮ್ಮನೆ ಪ್ರಸಾದ ತಿನ್ನಂಡಾಯ್ತ ಫಲ ಇಚ್ಚಿಗೆ ತಾಯ ಪಣ್ಣಂಡ ದೇವರು ತಿನ್ನೋದೊಂದಾಂಡ ಏರೆಗಾಂಡಲ ಕೊರಡು ಏರೆಗಾಂಡಲ ಕೊರಲ ದೇವರು ತಿಂತೀರ ಐನು ಭಗವಂತೆ ಭಗವದ್ಗೀತೆಯಲ್ಲಿ ಬಂದಿರು ಅಹಂ ವೈಶ್ವಾನರೋ ಭೂತ್ವಾ ಪ್ರಾಣಿನಾಂ ದೇಹಮಾಶ್ರಿತ ಪ್ರಾಣಾಪಾನ ಸಮಾಯುಕ್ತಂ ಪಚಾಮ್ಯನ್ನಂ ಚತುರ್ವಿಧಂ ಜೀವರಾಶಿಗಳ ಬಂಜಿಡಿ ಹಾನುಳ್ಳೆ ಏತು ಜೀವರಾಶಿಗಳ ಪ್ರಪಂಚಡು ಆತ ಜೀವರಾಶಿಗಳ ಬಂಜಿಡ್ಲ ಭಗವಂತೆ ಉಳ್ಳೆಗೆ ಬರು ಕೊಡು ಅಗ್ನಿ ರೂಪವಾದ ಉಳ್ಳೆಗೆ ಬಡವಾಯಿನಗ ಬಂಜಿ ಉರಿ ಬರ್ಪುಡು ಬಡವಾಯಿನಗ ಬಂಜಿ ಉರಿದಾಯ ಬರ್ಪುಡು ಭಗವಂತೆ ಆ ಉರಿ ರೂಪವಾದುಳ್ಳೆ ಅಗ್ನಿ ರೂಪವಾದುಳ್ಳೆ ಐಕ್ಯ ಬೋಡಾದು ಅಂಚಾದು ನಮ ಏರೆಗಾಂಡಲ ನೈವೇದ್ಯ ಕೊರುಂಡ ನಮ ಏರೆಗಾಂಡಲ ಪ್ರಸಾದ ಕೊರುಂಡ ಆ ಪ್ರಸಾದ ಆಕಳನ್ನ ಬಂಜಿಡಿಪ್ಪಿಂಚಿತ್ತಿ ಭಗವಂತಗೆ ಅಗ್ನಿ ರೂಪವಾಯಿಸಿತ್ತಿ ಭಗವಂತಗೆ ಸೇರುಂಡು ಪ್ರಸಾದನ ಅಗ್ನಿಗೆ ಬಾಂಡ ಹೋಮ ಮಲ್ತಿಂಚಿತ್ತಿ ಪುಣ್ಯಫಲ ಬರ್ಪುಂಡು ಮಣದ ಬಂಟು ಪ್ರಸಾದನ ಕೊರ್ಲೆ ಪ್ರಸಾದನ ಕೊರದು ಹಿಡಿದು ಬೊಕ್ಕ ನಮಲ ಪ್ರಸಾದ ಸ್ವೀಕಾರ ಮಲ್ತು ದೇವರ ಸ್ಮರಣೆ ಮಲ್ತು ಹೊಂದಿತ್ತಂಡ ದೇವರನ್ನ ಸಂಪೂರ್ಣ ಅನುಗ್ರಹ ತಿಕ್ಕೊಂಡು ಮಣದ ಬಂಟು ನನ್ನದಾನೆ ಅಂಡು ಏತು ಪೂಜೆ ಅವಳು ಇಂಚ ಒಂಜಿ ಪೂಜೆ ಮಲ್ತಂದ ಯಾವ ಆತ ಕಷ್ಟ ಪರಿಹಾರ ಪುಂಡ ಪಣದ ಗೆಂಡ ಒಂಜಿ ಪೂಜೆ ಮಲ್ತಂದ ಯಾವಂದೆ 40 ಪೂಜೆ ಮಲ್ಕೊಡಿಗೆ ತಿಂಗೊಳ್ಳ ಒಂಜೊಂಜಿ ಪೂಜೆದಲ್ಲ ಕಾಯಿನಾಂಡ ಒಂಜೊಂಜಿ ಪೂಜೆ ಅಂಡಲ ಮಲ್ಪಡ ಪಣದ ಬಂಟು ವರ್ಷಗಳ ಒಂಜೊಂಜಿ ಪೂಜೆ ಮಲ್ಪರ ಸಾಧ್ಯ ಬಂದೆ ಕೊಂಡ ಜನ್ಮೋಡ ಅಂಡಲ ಒಂಜಿ ಪೂಜೆ ಮಲ್ಪಡಿ ಜನ್ಮೋಡ್ಲ ಪೂಜೆ ಮಲ್ಪರ ಸಾಧ್ಯ ಬಂದೆ ಕೊಂಡ ಕುಳ ಅಂಡಲ ಪೂಜಾ ಪಿನಾಡೆ ಹೋದು
ಪೂಜೆಯನ್ನು ತೂದು ಕಥೆಯನ್ನು ಕೇಳುದು ಪ್ರಸಾದದೆ ತೊಂದು ದೇವರ ಸ್ಮರಣೆ ಮಲ್ತೊಂದಿತ್ತುಂಡ ಅಂಚಿತ್ತಿನ ಕಳೆಗಳಾಯಾನು ಅನುಗ್ರಹ ಮಲ್ಪ ಪಂಡದ ವಿಷ್ಣು ದೇವರು ನಾರದೇರಿಗೆ ಪಂಡರು ಈ ವಿಷಯ ಅನುಭೂತ ಪುರಾಣಿಕರು ಶೌನಕಾದೃಶಿಗಳಾಗ್ಲಿಕ್ಕೆ ಪಂಡೆ ಆರಾಧನೆ ಮಲ್ತೊಂದು ದೇವರನ್ನ ಪ್ರಸಾದ ಸ್ವೀಕಾರ ಮಲ್ತೊಂದು ನಾಟದೇ ಜೀವನ ಮಲ್ತೊಂದಿದ್ದೇವೆ ನಟ್ಟೋಡು ಬಣ್ಣದ ಲೆಕ್ಕ ಪಟ್ಟಣ ಒಂಜಿ ಆಫೀಸ್ಗೆ ಬೋದು ಒಂಜಿ ಅಂಗಡಿಗೆ ಬೋದು ಒಂಜಿ ವ್ಯಾಪಾರ ಮತ್ತೊಂದು ಪುಲ್ಲುಂಡ ಬ್ರಾಹ್ಮಣ್ಯ ಪೋಂಡು ಲೈಗು ಅವಳ ಆಸೆ ಬತ್ತಂಡಿಗೆ ನಂಗೆ ಓ ಎನ್ನ ಚೇರ್ ಎನ್ನ ಟೇಬಲ್ ಎನ್ನ ಪೆನ್ ಎನ್ನ ಬುಕ್ಕು ಎನ್ನ ಬಡದ ಬತ್ತಂಡಿಗೆ ಎನ್ನ ಅಂತ ಬರ್ರೆ ಬಲ್ಲಿಗೆ ದೈವಾಧೀನಂ ಜಗತ್ ಸರ್ವಂ ಮಂತ್ರಾಧೀನಂತು ದೈವತಂ ಪೂರ ದೇವರನ ಹಿಡ್ದವರ ದೇವರು ಇನಿತ್ತ ಹೆಂಗ್ ಗುರಿಯನ ಯಾನ್ ಇನಿ ಉಳ್ಳೆ ಎಲ್ಲೆ ಬೊಕ್ಕ ಎಲ್ಲೆಡ್ದ ಬೊಕ್ಕದ ಹಾಲ ಇದ್ದೀಯನಟ ಎಲ್ಲೆ ಬಣ್ಪಿಂಚಿತ್ತಿನ ದೇವರನ್ನ ಕೈಕೊಂಡು ಹಿಡ್ದವರ ಸಂಪಾದನೆ ಮಲ್ತದ್ದು ಎತ್ತಿದಿಯರ ಬಲ್ಲಿ ಬಣ್ಣದು ಶಾಸ್ತ್ರ ಅವೇ ಪ್ರಕಾರ ಜೀವನ ಮಲ್ತೊಂದಿದ್ದರಿಗೆ ಆ ಭಟ್ರು ಧಾರಾಯಣ ಕಷ್ಟಕಾಲ ಬತ್ತುಂಡಾರೆಗು ನಟ್ಟೇರೆ ಪೋಯಿನ ಉಳಿದಾರ ದಿಕ್ಕಂತೆ ಪೊಂಡು ದೂರ ಪೋಯರಾರೆ ತೀರಿಜಿ ನನ್ನ ಜೀವನ ಮಲ್ಪೇರ ಆಪುಜಿ ಒಣಸಗದಾಲ ದಿಕ್ಕಿಜಿ ಮಾತ ನೆರೆ ಕರಡಿತ್ತಿನ ಅವಳು ಕೊರ್ಪುಜಿ ಒಣೊಂದುಲ್ಲೇರು ಆತ್ಮಹತ್ಯೆ ಮಲ್ತು ನೆಟ್ಟೆ ಗಂಗಾ ತೀರೋಗ ಬೋಪೇರ್ಗೆ ಕಾಶಿ ಪಟ್ಟಣ ಹೊಡಿತೇರು ಗಂಗಾ ತೀರೋಗ ಬೋಪೇರು ಆನಿ ಮುಟ್ಟ ಬಹಳ ಶ್ರದ್ಧೆ ಹಿಡಿತೇರು ಭಕ್ತಿ ಇರ್ತೇರು ದೇವರನ್ನ ಸೇವೆ ಮಲ್ತೊಂದಿತ್ತೇರು ಆನೆ ಯಾರೇ ಕಷ್ಟ ಬತ್ತ ದೇವರ ರಕ್ಷಣೆ ಮಲ್ತಿದ್ದಾರೇನು ಆರು ತುಜತ್ತವರಿಗೆ ಪೋಯರು ಆ ಪೊಯ್ಯದ ವೆಚ್ಚ ಆ ದೊಂಬುದ ಪೆಟ್ಟು ತಡೆ ಇರುತ್ತಿರೋದ ಮಗರಿಗೆ ಆನಿ ಮುಟ್ಟಾರು ದೇವರ ಸೇವೆ ಮಲ್ತೊಂದಿತ್ತೇರು ಆನಿ ದೇವರೇ ಬರ್ಪೇರಿಗೆ ನರಮಾನ್ಯರು ಕೂಡ ಅರ್ನ ಸೇವೆ ಮಲ್ಪೇರೆ ತುಜತ್ತವರಿಗೆ ಬತ್ತೇರು ಗಂಗೆದ ನೀರು ಕೊಂಡು ಬತ್ತೀರು ಅರ್ನ ಮೋಣೆಗೆ ತಳಿತೇರು ಗಂಗೆದ ನೀರು ಅರ್ನ ಮೋಣೆಗೆ ಉಂಡು ಏರ್ನ ಕೈಟು ದೇವೇರ್ನ ಕೈಟು ಆರು ಆನಿ ಮುಟ್ಟ ದೇವೇರ್ನ ಭಕ್ತಿರದವರ ಸೇವೆ ಮಲ್ತಿಲ್ಲ ಅಂತ ಫಲ ದೇವೇರ್ನ ಕೈಡ್ದವರ ಗಂಗೆದ ನೀರು ಅರ್ನ ಮೋಣೆಗೆ ತಳಿತಿಲ್ಲ ಕಾಣ್ ಏತು ಪುಣ್ಯವಂತೆ ಯಾರು ಎಚ್ಚರಿಕೆ ಅಂಡಾರಿ ದಾನೆ ಮೂಳು ಬೂರಂದರದಲ್ಲಿ ಕೇಂಟೇರಳ ಬೇರೆ ಬಂಡೇರಿ ಅನ್ನೋದು ಕಷ್ಟ ಇಚ್ಚ ಜೀವನ ಮಲ್ಪೆರ ಹಾಕಿ ಜೀವನ ಪಿಂಚಿತ್ತಿ ಕೊಡ್ತುಗ ಆತ್ಮಹತ್ಯೆ ಮಲ್ತೋಣಗ ಅಂತ ಬತ್ತೆ ಇದು ಆತ್ಮಹತ್ಯೆ ಮಲ್ತೋಣವರು ಪಂಚಮಹಾಪಾತಕುಳ ಆತ್ಮಹತ್ಯೆ ಒಂಜಾದುಂಡು ಬ್ರಹ್ಮಹತ್ಯೆ ಭ್ರೂಣ ಹತ್ಯೆ ಸ್ತ್ರೀ ಹತ್ಯೆ ಶಿಶು ಹತ್ಯೆ ಆತ್ಮಹತ್ಯೆ ಅಂತ ಮಾಡ್ತೇವೆ ಮಾತ ಕಷ್ಟಗಳ ಪರಿಹಾರ ಉಂಟು ಮಾತ ಇಷ್ಟಾರ್ಥಲ್ಲ ಅನುಗ್ರಹ ಮಲ್ಪಿಂಚಿತ್ತಿ ಒಂಜಿ ವ್ರತ ಉಂಟು ಸತ್ಯನಾರಾಯಣ ವ್ರತ ಅಂತ ಬಂಟೇರು ಏರಿ ಈ ಭುಜನ ಮಲ್ಪೇರ ಕಷ್ಟಪುರ ದುರಾಪುಡು ಈರ್ ಮಲ್ಪಲೆ ಒಡಸ್ ಮಲ್ಪೇರ್ನ ಇಜ್ಜಿಯ ನಟ ಇರ್ ಪೂಜೆ ಮಲ್ಪಲೆ ಬಣ್ಣ ಬರುತ್ತಾ ದೀನನಾನು ಸಮಸ್ತ ಲೋಕಕ್ಕೆ ದಾನತ್ಯ ನಟ ಯಾರು ಪೂಜೆ ಮಲ್ಪೋಡು ಬಂಡ ಈರು ಪೂಜೆ ಮಲ್ಪಲೆ ಬಂಡಿರತ್ತು ಈರು ಪೂಜೆದ ಸಂಕಲ್ಪ ಮಲ್ಪಲೆ ಪೂಜೆ ಮಲ್ಪ ಅವನಿ ದೇವೇರು ಬಂಡ್ಪೇರಪ್ಪಲೆ ಕಣ್ಪುಣಿಯರು ದೇವೇರಿ ವಾರ ರೂಪಡುಲ್ಲಿರು ನರಮಾನ್ಯ ರೂಪಡುಲ್ಲಿರು ಬೇರೆಗವು ದೇವೇರು ಗೊತ್ತುಜ್ಜಿ ಈರು ಸಂಕಲ್ಪ ಮಲ್ಪಲೆ ಪೂಜೆ ದೇವೇರು ಮಲ್ಪಾವೇರು ಐತ ವಿಷಯನ ಪೂರ ಕೇಂಡಿರ್ಬೇರು ಸತ್ಯನಾರಾಯಣ ಪೂಜೆ ವಾನಮಲೆ ಮಲ್ಪುಣಿ ಸಂಕಲ್ಪಯಂಚ ಬ್ರಹ್ಮಾರ್ಪಣೆಯಂಚ ವಿಧಿಯಂಚ ವಿಧಾನಯಂಚ ಕ್ರಮಯಂಚ ನಿಯಮಯಂಚ ಪೂರ ಗೊತ್ತಾಂಡು ಇದು ಪೂರ ಪಂಡರೀರಿ ಕೆಟ್ಟೆ ಅವಡು ಬಣ್ಣದು ಅಂಚನೆ ಬೋಪರ ಒಂಜಿ ಇಲ್ಲಡೆ ಮುಟ್ಟ ಬತ್ತು ನೀರಾಂಡಲಾಪರ ಒಂದು ಪೋಲೆ ಬಣ್ಣದಿಲ್ಲ ತೊಂದು ಬರ್ಪೇರಿಗೆ ಏರೇನು ದೇವರನ್ನು ದೇವರು ಬಣ್ಣದು ಗೊತ್ತು ಚಂದೆಲ್ಲ ತೊಂದು ಬರ್ಪೇರಿ ಇಲ್ಲಡೆ ಇಲ್ಲಡೆ ಬರ್ತದೆ ಬಾಕಿಲದ ಎತ್ತದ ಬಲೆ ಉಳಾಯಿ ಬಣ್ಣದು ದಿಲ ತಿರುಗುತ್ತು ಒಟ್ಟ ಬಿರವುಳಿ ಏರಲಾಯ್ತು ಇದೊಂದು ಬಾತಿರೋದಿತ್ತೆ ರಿತ್ತೆ ಏರಲಾಯ್ತು ಅಪಗಾಂಡ ಒಂದು ದೇವೇರಿ ನಮ್ಗೆ ಎಟ್ಟೆ ಅಲ್ಪೋಡು ಬಣ್ಣದ ವೈದ್ಯರು ಮನದಾನಿ ಒಜ್ಜಿಲೊಟ್ಟೆ ನೀರು ಬರದು ಪುಡಗಟ್ಟೆಯರು ಬಿದಾಡುವರಿಗೆ ಏರಾಂಡಲ ಕುರುವೇರಿ ದೇವೇರ್ನ ವಚನ ಆತಂದು ಒಳ್ಳೆ ಒಪ್ಪಿರು ಕೊರ್ಪೂಜಿ ಬಡ್ಡಿರಕಲ್ಲ ಇಲ್ಲಡೆ ಬೇರೆ ಬಲ್ಲಿ ಬಣ್ಣದುಂಡು ಕೊಡದ ದಿನೊಟ್ಟು ಮಾತೆಲ್ಲ ಕೊರ್ಪೂಜಿ ಬಣ್ಣದ ಆತಂದು ಎಡ್ದಾವರೈನಿ ದೇವೇರ್ನ ವಚನ ಆತಂದು ದೇವಸ್ಥಾನಕ್ಕೆ ಪೋಯಿ ಕಾಶಿ ದೇವಸ್ಥಾನಕ್ಕೆ ಬೋದುಕೊಳ್ಳುವವರಿಗೆ ದೇವೇರ್ನ ಸ್ತೋತ್ರ ಮಲ್ತೊಂದು ಬರ್ತಿರು ಸಾವಿರಾರು ಯಾತ್ರಿಕರನ್ನ ಕುಳಾಡೆ ಪಟ್ಟಣ ಸ್ತೋತ್ರ ತೂಪೇರು ಕೇಣವೇರು ಪಟ್ಟಣ ಎದುರು ಒಂಜಿ ಇತ್ತು ಕಾಣಿಕೆ ಇದು ಬೋಪೇರಿಗೆ ಮಾತೇರಲ್ಲ ಬೇರೆ ಎರಡಲ್ಲ ಕೇಣುಜೇರು ನಟ್ಟು ಜೇರು ಬೇರೆ ದೇವೇರ್ನ ಸ್ತೋತ್ರ ಮಲ್ತೊಂದುಲ್ಲೇರು ಬತ್ತಿನಕ್ಕಳು ಬೆರ್ನ ಎದುರು ಇತ್ತು ಕಾಣಿಕೆ ಇದು ಬೋಪೇರು ಕೈಯದ ಹೊರತು ಕಣ್ಣುಬುಳ ತುಂಡ ಮುಳು ರಾಶಿ ಕಾದುಂಡು ಇಲ್ಲಿಲ್ಲಡೆ ಬೋಂಡಲ ಕೋಡೆ ಮುಟ್ಟ ದಿಕ್ಕದು ಜೇಂಕ್ ಇನಿ ಕುಳ್ಳಿನಾಡೆಗೆ ಬೈದಂಡು ಅಪಗಾಂಡ ಒಂದು ದೇವೇರೆ ಮಹಾತ್ಮೆನೇ ಸರಿ ಬಣ್ಣ ನಿರ್ಣಯ ಮಾಡ್ತದೆ ಆನಿಯ ಸತ್ಯನಾರಾಯಣ ದೇವೇರನ ಪೂಜೆಯನ್ನು ತಂದಾವೇರಿಗೆ ಮನದಾನಿಡಿದು ನಟ್ಟೇರ ಪೂಜಾರು ದೇವಸ್ಥಾನಕ್ಕೆ ಬರ್ತದೆ ದೇವೇರನ ಸ್ತೋತ್ರ ಮಲ್ತದೆ ಭಕ್ತಿನ ಯಾತ್ರಿಕರು ಬರನ ಕಾಸುದೇ ಜೀವನ ಮಲ್ತೊಂದಿತ್ತೇರು ದೇವೇರಿಡದವರ ಯಾನು ಎಟೆಯತೆ ಇನಿ ಹೆಂಗ್ ಸಂಪತ್ತು ಬಣ್ಣದ ಬತ್ತಂಡು ದೇವೇರನ್ನು ಮದಪೆರ ಬಲ್ಲಿ ಬಣ್ಣದೆ ತಿಂಗೊಳ್ಳ ಒಂಜೊಂಜಿ ಪೂಜೆನು ನಲ್ಪತ್ತೆ ನಮ್ಮ ಪೂಜಾ ಇವಕ್ಕ ಉದ್ಯಾಪನೆ ಹೋಮನ್ಲ ಮತ್ತೇರಿಗೆ ಏಕ ಸಾಕ್ಷಿ ನ ಕರ್ತವ್ಯಂ ನನ ಏರಾಂಡಲ ಪೂಜೆ ಮಲ್ತೀರಾ
ಸುತ ಪುರಾಣಿಕೆರಡು ಕುಣಿಂಜಿ ಪ್ರಶ್ನೆ ಕೇಳಿದ್ರೆ ಶೌನಕಾದಿಗಳು ಅವೇ ಕಾಶಿ ಪಟ್ಟಣದವರಿಗೆ ಕಣಕಮಾರದ ಜೀವನ ಮಲ್ತೊಂದಿತ್ತೆ ಕಾಡಿಗೆ ಬೋಪುಣಿ ಕಾಡು ಕಣಕ ಕಟ್ತೊಂದು ಬರ್ಪುಣಿ ಪೇಂಟೆ ಕೊಂಡ್ಬತ್ತು ಮಾರುಣಿ ಜೀವನ ಮಲ್ಪುಣಿ ಸಿಕ್ಕಿ ಸಿಕ್ಕಿ ಸಂಪಾದ ನಡು ಜೀವನ ನಡಪುಣಿ ಪುನಗ ಒಂಜಾನೊಂಜಿ ದಿನ ಕಾಡಿಗೆ ಕೊಂಡ ಎಡ್ಡೆ ಕಣಕ ದಿಕ್ಕಿಂಚಿ ಬಜಿ ಕಣಕ ಕಟ್ತೊಂದು ಬರ್ಪಿ ಪೇಂಟೆಗೆ ಬತ್ತಿಂದ ಮಾತೆಲ್ಲ ಬಡಿಸಿ ಹೊಂಟಿರಿ ಕಣಕ್ ಕೊಡ್ಚಿ ಅಂಕ್ಲೆಗೆ ಕಣಕ ವ್ಯಾಪಾರ ಆತುಜಿ ನನ್ನ ಜೀವನ ಎಂಚ ಪಣದ ಆಲೋಚನೆ ಮತ್ತೊಂದು ಬೋಯಿನಗ ಈ ಬಟನ ಇಲ್ಲ ಪೂಜೆ ಒಂದುಂಟು ಪೂಜೆಯನ್ನು ತೂಪೆ ಕಥೆಯನ್ನು ಕೇಳುವೆ ಪ್ರಸಾದ ತೊಣವೆ ಕಡೆಗೆ ಭಟ್ರಲ್ಲ ಕೇಳುವೆ ಭಟ್ರೆ ಏತು ಗೌಜಿಡ್ದು ಪೂಜೆ ಮಾಡ್ತಾರೆ ಈತು ಜನ ಕುಂಬುರ ಅನ್ನ ಸಂತರ್ಪಣೆ ಮಲ್ತೊಂದುಲ್ಲರು ಪ್ರಸಾದ ಕೊರೊಂದುಲ್ಲರು ದಾದ ಕತೆ ನಟದ ಜೀವನ ಮಲ್ತೊಂದಿತ್ತರತ್ತ ಇರು ಪಣದು ಕೆಣ್ಣಗ ತಾನೇ ನಿಧಿ ದಿಕ್ಕಂಡು ಆಯಿರೇಗು ಪಣದು ಕೇಳುವೆಗೆ ಕಣಕ್ ಮಾರುಣ ಭಟ್ರು ನಟ್ಟೊಂದಿತ್ತರತ್ತ ಈತು ಗೌಜಿಡ್ದು ಪೂಜೆ ಮಲ್ಪೊಟ್ಟದಾಲ ನಿಧಿ ದಿಗುದು ಪೋಡು ಪಣದು ಆರು ಬಣ್ಪೇರು ಅಂದ ಎತ್ತ ನಿಧಿ ದಿಕ್ಕಂಡು ಎಂಚಿ ನಿಧಿ ದೇವರೆಂಬ ನಿಧಿಯು ಸಿಕ್ಕಿತು ನನಗೆ ದೇವರೆಂಬ ನಿಧಿಯು ಸಿಕ್ಕಿತು ಸಿಕ್ಕಿತೆನಗೆ ದೇವಾನಿಧಿಯು ಸಿಕ್ಕಿತೆನಗೆ ಅಭಯವಚನವು ಸಿಕ್ಕಿತೆನಗೆ ದೇವಾನಿಧಿಯು ಸಿಕ್ಕಿತೆನಗೆ ಅಭಯವಚನವು ದೇವರೆಂಬ ನಿಧಿಯು ಸಿಕ್ಕಿತು ದೇವರ ಬಣಪಿ ನಿಧಿ ತಿಕ್ಕಂಡೆಂಗ ಆ ನಿಧಿ ಹಿಡ್ದವರ ಇನ್ನಿಂಚ ಉಳ್ಳೆ ಕತೆ ಪೂರ ಕೆಂಟು ದಿಕ್ಕಾಗ ಆಶ್ಚರ್ಯ ಹಾಕೊಂಡು ಹಣಕ್ಕೆ ಮಾರುನಾಯಕ ಆತು ಮಹಾತ್ಮ್ಯದ ಒಂಜಿ ಪೂಜೆ ದಾಂಡ ಎಂಕುಲ ಪ್ರಸಾದ ಕೊರ್ಲಿ ದೇವರ ಅನುಗ್ರಹ ಮಲ್ತಿರಿಂದಾಂಡ ಎಲ್ಲಾ ಪೂಜೆ ಮಲ್ಪೆ ಪಣದ ಪ್ರಸಾದ ತೊಂಡೆ ಮನದಾನಿ ದೇವರೇ ಕೈ ಮುಗಿಯೇ ದೇವರೇ ಎಡ್ಡೆ ಮಲ್ತರಿಂದಾಂಡ ಯಾನು ಇನ್ನೇ ಪೂಜೆ ಮಲ್ಪೆ ಪಣದ ಪ್ರಾರ್ಥನೆ ಮಲ್ತೊಂದು ಕಾಡಿಗೆ போய் ನಾವು ದಿಕ್ಕಿಂಚಿತ್ತಿ ಕಣಕ್ಕೆ ಕಡ್ತೊಂದು ಬೇಂಟೆಗೆ ಬತ್ತಿ ಕೋಳೆದ ದಿನ ಮಾತಾ ಬಡ್ಸಿ ಬಂಡೆರೆ ಇನಿ ಮಾತಾ ಇಂಚಿ ಕೊರ್ರು ಬಂಡದು ಕೇಳೊಂದುಲ್ಲೇರು ದಯ ಕೇಳೊಂದುಲ್ಲೇರು ಇನ್ನು ದುಂಬು ಪೋಪಿ ತನ್ನ ಮಹಾತ್ಮೆ ಉಪ್ಪೋಡು ಪ್ರಸಾದದ ಐಡ್ದವರ ಹೆಚ್ಚಕಿರಾಯಿ ದಿಕ್ಕರೆ ಯಾರು ದುಂಬು ಪೋಯಿ ಬಂಡದು ಕೊನಗ ಉರಿ ವ್ಯಾಪಾರಿ ಲೆಪ್ಪೆಗೆ ಬಲ ಇಂಚಿ ಹೆಚ್ಚಕಿರಾಯಿ ಕೊರ್ಪೆ ಹೆಚ್ಚಕಿರಾಯಿ ಕೊರ್ಪೆ ಪಂಡೇರು ದಯ ಪಂಡದು ಕೇಣಗ ಪಂಡದು ಕಣಕದ ಪೂಜೆ ನವಳಿಗೆ ಎತ್ತು ಕೊರ್ಪರು ಗಿರಾಯಿ ಇದು ಸಾಧಾರಣ ಕಣಕತ್ತು ಮಾರಾಯ ಒಂದು ಮುರ್ಪೇರು ಹತ್ತು ಕೊರ್ಪುಣಿ ಒಂದು ಗಂಧದ ಕಣಕ್ ಗಂಧದ ವಿಗ್ರಹ ಮಲ್ಪೆರಾಪುಡು ಗಂಧದ ಎಣ್ಣೆದ ಪೇರಾಪುಡು ಗಂಧದ ಪೊಡಿ ತಯಾರು ಮಲ್ಪೆರಾಪುಡು ಮಸ್ತ್ ಪ್ರಯೋಜನ ಉಂಡು ನೆಟ್ಟು ಕೊರು ಎಂಕ್ ಬಂಡದೈತ ಕಾಸು ಕೊರ್ನಗ ಏಪಲ ತಿಕ್ಕುಣ ಹಿಡ್ದ 10 ಬಾಲು ಕಾಸು ತಿಕ್ಕುಂಡಾಯಾಗ ದೇವರೇ ಮಹಾತ್ಮೆ ಪಂಡ ದೀವ ತೀರ್ಮಾನ ಮಲ್ಪಿ ಆನಿಯೇ ಪೂಜೆ ಮಲ್ಪಾವೆಗೆ ನನ ಬೇತೆ ಬೇರದಾಯೆ ಕಣಕ್ ಮಾರುಣದಾಯೆ ಭಂಗ ಬರ್ಪುಣಿದಾಯೆ ಗಂಧದ ಬೇರನೆ ಮಲ್ಪುಗ ಗಂಧದ ವ್ಯಾಪಾರ ಸುರು ಮಲ್ಪುವೆ ಗಂಧದ ಪುಡಿ ಗಂಧದ ವಿಗ್ರಹ ಗಂಧದ ಎಣ್ಣೆ ಇತ್ಯಾದಿ ತಯಾರು ಮಲ್ಪರೆ ಕಲ್ಪುವೆ ಗಂಧದ ವ್ಯಾಪಾರಿ ಬಣ್ಪಿಂಚಿತ್ತಿ ಬುಧರು ಬಡೆಬೇ ದೇವೇರಿಡದವರ ಯಾನು ಎಟ್ಟಾತೆ ದೇವೇರಿನ ಮದಪೆರೆ ಬಲ್ಲಿ ಬಣ್ಣ ತಿಂಗೊಳ್ಳ ಒಂಜಿ ಪೂಜೆನು ಉದ್ಯಾಪನೆ ಹೋಮನ್ಲಾ ಮಲ್ತಿ ನಲ್ಪತ್ತೆಮ್ಮ ಪೂಜೆ ಆಯ್ಬೊಕ್ಕ ದೇವೇರಿನ ಸಂಪೂರ್ಣ ಅನುಗ್ರಹ ಆಯಲು ಇಕ್ಕಿಂಡು ಬಣ್ಣದ ಬಂಡ್ತೀರಿ ಆಂಡು 2 ಜನ ಪಾಪದಕ್ಕಳು ಪೂಜೆ ಮಾಡ್ತೀರಿ ಮಲ್ಲಾಕಳು ಪೂಜೆ ಮಲ್ಕರಿಜ್ಜ ಬಣ್ಣದ ಪ್ರಶ್ನೆ ಬಂದಾಗ ಈ ಸುತ ಪುರಾಣಿಕೆ ಭಕ್ತರಿಗೆ ಹುಲ್ಕಾಮಿಗೆ ಬಣ್ಣ ಮಿಂಜಿತಿ ಅರಸೆ ಇತ್ತೆ ರಾಜ್ಯಭಾರ ಎಣ್ಣೆ ರೀತಿ ಮತ್ತೊಂದಿತ್ತೆ ಸಂತತಿ ಇಜ್ಜಿ ಬಣ್ಪಿಂಚಿತ್ತಿ ಕಾರಣ ಅವರ ಸಂತತಿಗೂ ಬೋಡಾದ ಪೂಜೆಯನ್ನು ಮಲ್ತೆಗೆ ದೇವೇರು ಸಂತತಿಯನ್ನು ಕೊರಿಯರು ದೇವರು ಹಿಡ್ದವರ ಏನೋ ವಂಶ ವರಿಂಡು ರಾಜ್ಯ ವರಿಂಡು ಬುಧರ್ ವರಿಂಡು ಹಿಡ್ದವರ ದೇವೇರಿನ ಮದಪೆರೆ ಬಲ್ಲಿ ಬಣ್ಣ ತಿಂಗೊಳ್ಳ ಪೂಜೆ ಮಲ್ತೊಂದು ಬರ್ಪೆಗೆ ಆರಾಮನಿಟ್ಟು ದೇವೇರ ವಿತ್ತು ಏಕಾಗ್ರತೆಯ ರಾಪೂಜಿ ಬಣ್ಣದೆ ಕಾಡಿಗೆ ಹೋದು ಒಂಜಿ ಕಾಡ್ದ ಸುದತ್ತ ಬರಿಡು ಅಶ್ವತ್ಥ ಮರದ ಮುದೆರಡು ಕಲಶದಿಂದ ಪೂಜೆ ಮಲ್ಪೆಗೆ ಅಂಚಿತ್ತಿ ಸಂದರ್ಭಗಳು ಒಂಜಾನಂಜಿ ಸಂದರ್ಭಗಳು ಊರಿ ವ್ಯಾಪಾರಿ ಬರ್ಪೆ ಕಪ್ಪಲಡು ಕೊಳ್ಳಿ ಬಂಗಾರು ವಜ್ರ ವೀಡೂರ್ಯ ದನ ಕನಕಾದಿಲು ದಿಂಜ ಒಂದು ಕಪ್ಪಲು ಬರ್ಪೆ ವ್ಯಾಪಾರಿ ಆಯೆ ಪೂಜೆನು ತೂಪೆ ರಾಜೆ ಕಾಡು ಮರತಂಡು ಪೂಜೆ ಮಲ್ತೊಂದುರ್ಲಿ ಮತ್ತೆ ಪ್ರಸಾದ ತೊಂಡೆ ವ್ಯಾಪಾರಿ ರಾಜಗಳ ಕೇಟೆ ನಾಯೇ ಮರತಂಡು ಮುಳು ಕಾಡು ಪೂಜೆ ಮಲ್ತೊಂದುಲ್ಲರು ದೇವರೇ ವಿತ್ತು ಏಕಮನಸ್ಸು ಕೂಡ ಅದು ತಾನೇ ಈ ಪೂಜೆದ ವಿಶೇಷ ಸಂತತಿ ಕರಂ ದುಃಖ ಶೋಕಾದಿ ಶಮನಂ ಧನಧಾನ್ಯ ಪ್ರವರ್ಧನಂ ಸೌಭಾಗ್ಯಂ ಸಂತತಿಕರಂ ಸರ್ವತ್ರ ವಿಜಯಪ್ರದಂ ಮಾತ ವಿಷಯ ಜಯ ಕೊರ್ಪುಡು ಎಂಕ್ ಸಂತತ ಪ್ರದವಾಯಿಂಚಿತ್ತಿ ಅನುಗ್ರಹ ಮಲ್ತಂಡು ಬಣ್ಣಗ ಈ ವ್ಯಾಪಾರಿಗೆ ಆಶ್ಚರ್ಯ ಆಪುಡು ಮಮಾಪಿ ಸಂತತಿರ್ನಾಸ್ತಿ ಏತಸ್ಮಾತ್ ಜಾಯತೋ ಧ್ರುವಂ ಅನ್ಪೆಗೆ ಎಂಕಲ ಜೋಕುಳಿಜ್ಜಿ ವ್ಯಾಪಾರಿ ಬಣ್ಪಿ ಸಂತತಿ ಇಜ್ಜಿ ಎಂಕ್ ಮತ್ತೆ ಸುಮಾರು ವರ್ಷ ಆಂಡು ಸಂಪಾದನೆ ಕೂಡ ಏನಾತು ಮಲ್ತದೆ ಬಳ್ಳಿ ಬಂಗಾರು ವಜ್ರ ವೇಣುಯ ಪುರ ಉಂಡು ಸಂತತಿ ಬಣ್ಪಿಂಚಿತ್ತಿನ ಬಂಗಾರು ಎಂಕ್ ದಿಗದುಜಿ ದೇವರ ಅನುಗ್ರಹ ಮಲ್ತಿರುಂದಾಂಡ ಎಲ್ಲಾ ಪೂಜೆ ಮಲ್ಪೆ
ರಾಜ ಬಂಟ್ಪೆಗೆ ಯಾರು ಪೂಜೆ ಮಲ್ತೆ ಮಲ್ತಿ ಬೊಕ್ಕ ಸಂತತಿನ ದೇವಿಯರು ಕೊರಿಯರು ಈ ಪೂಜೆ ಮಲ್ಪಾಗ ಈ ಕೆಟ್ಟ ಮಲ್ಪೇರು ಆಯ್ ವ್ಯಾಪಾರಿ ಆಯ್ ಬಂಟ್ಪಿ ಒಂಜಿ ವೇಳೆ ಪೂಜೆ ಮಲ್ತದ ಬೊಕ್ಕ ಸಂತತಿ ಆಯ್ತಿಂದ ಅಂಡ ಪೊಕ್ಕಡೆ ಖರ್ಚತ್ತ ಬಡ್ಡಿ ಗಂಡರ ಕೊರೊಳೆ ಆ ಕಾಸನು ಐಕ್ ಬೋಡಾದು ದೇವರು ತುಂಬು ಸಂತತಿಯನ್ನು ಕೊರೊಡೆ ಬೊಕ್ಕನೆ ಪೂಜೆ ಮಲ್ಪ ರಾಜೆ ಪ್ರಸಾದ ಕೊರಿಯೆ ಇಮ್ಮೆ ಪ್ರಸಾದ ಕೊಣೆ ಕುಳಿದಿ ಆಯ್ತಿತ್ತು ಲೀಲಾವತಿಗೆ ಕೊರಿಯೆ ಲೀಲಾವತಿ ಭಕ್ತಿ ಶ್ರದ್ಧೆ ಹಿಡ್ದ ಅವರ ಪ್ರಸಾದ ಸ್ವೀಕಾರ ಮಲ್ತಾಳು ಒಂಜಿ ವರ್ಷದ ಉಳಾಯ ಹಾಕ್ಲಿಕ್ಕೆ ಒಂಜಿ ಪೊಣ್ಣು ಬಾಲೆ ಹಂಡು ಕಲಾವತಿಯಿಂದ ನಾಮಕರಣ ಮಲ್ತಿರು ನಾಮಕರಣ ಮಲ್ಪಾಗ ಬಿಡಲಿ ಪಂಡಾಳು ಪೂಜೆ ಒಂಜಿ ಮಲ್ತು ಬಿಡ್ಕನ ಅಂತ ಆಯ್ ಪಂಟೆ ನೀನಿಯೇ ಪೂಜೆ ಮಲ್ಪೆ ಪಂಟೇನ ಪೂಜೆ ಮಲ್ಪೆ ಅಂತ ಬಂಡಿ ನೀ ದೇವರು ಕಾಪಾಡು ಈ ಬಾಲೆಗೆ ಇರುವ ವರ್ಷ ಏನಾಗ 12 ಸಂದರ್ಭಗಳು ವೈಭವದ ಅವರ ಪೂಜೆ ಮಲ್ಪುಗ ದೇವೇರು ಕಾಪಾಡು ಬಣ್ಣಗ ಕಾತುಕುಲ್ಲಡ ದೇವರು ಪೂಜೆ ಮಲ್ಪೆ ಎಂದು ಅತ್ತು ದೇವರು ರಕ್ಷಣೆ ಮಲ್ಪಡು ದೇವರು ನಮ್ಮನ್ನು ಕಾಪಾಡು ನಮ್ಮ ಪೂಜೆ ಮಲ್ಪುಗ ವೈಭವ ಅವರ ಮಲ್ಪುಗ ಪಂಟೆ ಪೂಜೆಯನ್ನು ದುಗುಗಾಡಿಯೇ ಇರುವ ವರ್ಷ ಕರಿಂಡು ಗೋಳಾಯಿನಾಥ ಸಂಪಾದನಾಂಡು ಪೂಜದ ವಿಷಯ ಮದತ್ತೇ ಪೋಣ್ ಕಾಂಚನಪುರ ಪಂಪಿಂಚಿತ್ತಿ ಊರುದ ಶಂಕಪಿತ ಪಂಪಿ ಸಾಹುಕಾರ ನಮಗೆ ಧನಪಾಲೆ ಪಂಡು ಧನಪಾಲದ ಒಟ್ಟು ಈ ಕಲಾವತಿಗೆ ಮತ್ತೆಲ್ಲಾದ ಪೋಕೊಂಡು ಮದ್ನದ ಸಂದರ್ಭಗಳು ಮಕ್ಕಳಿಗೆ ಇರುವ ವರ್ಷ ಕರೀದು ಈ ಪರಕೆ ಪಂಡಿನ ವಿಷಯ ನೆನೆಪೇ ಇತ್ತು ಸಂಕಟ ಬಂದಾಗ ವೆಂಕಟರಮಣ ಬಣ್ಣದ ಪುಡಿ ಐಡದ ಬೊಕ್ಕ ಕಷ್ಟ ಇದ್ದಿಂದ ಅಂಡ ಏರೆಗಳ ವಿಷಯ ಇದ್ದಿ ಐಡದವರ ಮಕ್ಕಳಿಗೆ ದೇವರನ್ನು ಮದತ್ತುಕೊಂಡು ದೇವರಿಗೆ ಮದತ್ತು ಪೂಜಿಗೆ ಲೆಕ್ಕನ ಚುಕ್ತ ಮಲ್ಪಾದೆ ಕಡಪುಟುಣಿಗೆ ದೇವರು ಆ ಪ್ರಕಾರ ಮಕ್ಕಳಿಗೆ ಕಷ್ಟ ಪ್ರಾಪ್ತಿ ಆಗ್ಬಿಟ್ಟು 65 ಚಿತ್ತಿ ಧನಪಾಲನ ಒಂದು ಈ ಸಾಧು ವ್ಯಾಪಾರಕ್ಕೆ ಹೋಗಿ ರತ್ನಸಾರಪುರ ಬಣ್ಪಿಂಚಿತ್ತಿ ಊರುಗು ಅವಳು ಚಂದ್ರಕೇತು ಬಣ್ಪಿಂಚಿತ್ತಿ ಅರಸನ ಅರಮನೆಗೆ ಹೋಗಿ ರಾಜೆ ಕೆಂಡಿಂಚಿತ್ತಿ ಬಳ್ಳಿ ಬಂಗಾರ ಆಭರಣಾದಿಗಳನ್ನು ಕೊಟ್ಟಿ ಐಕಾಪಿ ಚಿತ್ತಿ ಕಿರಾಯಿನ ತೆತೋಣ್ವಿ ಕಪ್ಪಲಿಗೆ ಬರ್ತದೆ 67 ಗಂಟೆಗೆ ಬುಡ ಇದತ್ತು ಬೇರ ಈ ಊರುಡು ಗುರುತ ದಿನ ರಾಜನ ಅರಮನೆಗೆ ಪೋಯ 4 ದಿನ ಈ ಊರುಡೆ ಉಂತ್ಯ ಅಂದಾಂಡ ನನಲಾ ವ್ಯಾಪಾರ ಆಯ್ರೆ ಯಾವು ಎಡ್ದವರ ಮೂಳೆ ಉಂಟು ಕಾಪಾಡದೆ ಕುದಕ ಬರಿಟ್ಟು ಟೆಂಟ್ ಪಾಡದು ಉಂಟುವರೆಗೆ ಆದಿ ರಾತ್ರಿ ರಾಜನ ಖಜಾನೆಗೆ ಕಳುವೇರು ಹೋಗಿಬೇರು ದೈವಕೋಪ ಒಡೆಮುಟ ಉಂಟು ಬಣ್ಣಗ ಮಗಳು ಗೋಯಿಂಚಿತ್ತಿ ಊರುದ ಚಂದ್ರಕೇತು ಅರಸನ ಅರಮನೆ ಖಜಾನೆಗೆ ಬಳುವೇರು ಹೋಗಿದೆ ಆ ಖಜಾನೆದ ಸೊತ್ತುಳೆದು ಪೂರ ಕಂಡೊಂದು ಬಿದಾಡುವೇರಿಗೆ ಖಜಾನೆ ಕಾಪುಣ ಕುಳಿತೀರ ಅದು ಜೊತಿತ್ತೇರು ಕಳುವೇರು ಬಿದಾಡಿದ ಬಿರ ಬಲಿಪುನಗ ಖಜಾನೆ ಪಾಪುಣಗಳಿಗೆ ಎಚ್ಚರಿಕೆ ಅಂಡು ಕಳುವೇರನ್ನು ಬೆರಿ ಬತ್ತುವರೆಗೆ ಕಳುವೇರು ಬಾರೊಂದು ಬರ್ಪುಣಿ ತುದತ್ತ ಬರಿಕೆ ದುಂಬು ತೂಂಡ ತುಲೆ ಉಂಡು ಬಿರ ತೂಂಡ ಖಜಾನೆ ಕಾಪುಣಗಳು ಒಳ್ಳೆರು ಬಿರ ಪೋಂಡ ಜೈಲಿಗೆ ಬೂರೋಡು ದುಂಬು ಪೋಂಡ ತುಲೆಕ್ಕೆ ಬೂರೋಡು ರಡ್ಡುಲಾ ಬಡ್ಚಿ ಈ ಸೊತ್ತು ಎಳೆದು ಪೂರ ಮೂಳು ದಕ್ಕಗ ಕಂಡೇರ ತುದತ್ತ ಬರಿಟ್ಟು ದಕ್ಕಿಯರು ಕಳುವೇರು ತಪ್ಪ ಒಂದು ಪೋಯರು ಐಟ್ಲಾಲ ಇಚ್ಚಿಂದ ಅಂಡ ಕಳುವೇರು ನೆಚ್ಚ ಪಂಡ್ಪುಣಿ ಅಕ್ಕಳು ಓಳು ಪೋಯರ ಈ ಖಜಾನೆ ಕಾಪುಣಗಳು ಬತ್ತು ತೀನಗ ಮುಳು ರಾಶಿ ಬೂರೊಂದುಂಡು ರಾಜನ ಖಜಾನೆದ ಸೊತ್ತುಳು ಅಪಗಂಡ ಕಳುವೆರ್ಲ ಪುಳೆ ಉಪ್ಪೊಡು ಪಂಡು ಅಂಗಿಂಚಿ ತೋಟ ಏರ ಇರುವೇರು ಜೈದೇರು ಏರುಂದು ಬಗೆರಡು ಬೇರುಗು ಬತ್ತಿಂಚಿತ್ತಿ ವ್ಯಾಪಾರಳು ರಾತ್ರೆಡು ಮಕ್ಕಳೇ ಕಂಡೆರ ಬೈದಿರು ಮಕ್ಕಳು ಕಂಡದು ಒಣತ್ತದು ಮುಳೆ ಬಾಡ್ದಿರು ರಾಶಿ ಕುಡದ ಹಾಲ ಗೊತ್ತು ಚಂದ್ರೆ ಇತ್ತಿಲಕ್ಕ ಜೈದೇರು ಅಪಗಂಡ ಮಕ್ಕಳನ್ನು ಬುಡುಪಣತ್ತೆ ಪಂಡದೆ ರಾಜನ ಎದುರು ಕೊಂಡದುಂತವರಿಗೆ ವಿಚಾರಣೆ ಮಲ್ಪೂಜೆ ರಾಜೆ ಜೈಲಿಡು ಬಾಡುವೆ ಇರುವೇರೆಂದ ಅಕ್ಕಳ ಸೊತ್ತುಳು ಎಂದು ಸಂಪತ್ತಿತ್ತಂದ್ರೆ ಪೂರ ಖಜಾನೆಗೆ ದಿಂಜಾವ ಒಂದು ಬಿಡಪೆ ಕಷ್ಟಪ್ರಾಪ್ತಿಯ ಅಂಡಗಳಿಗೆ ಆಮೇಲೆ ಲೀಲಾವತಿಲ ಕಲಾವತಿಲ ಉರುಡುಳ್ಳೆರು ಅಕ್ಕಳಿಗೆ ಪರ ಊರಿಗೆ ಹೋಯ್ನ ಅಕ್ಕಳ ವಿಷಯ ಹೆಂಚಿನ ಅಂದು ಗೊತ್ತುಜ್ಜಿ ಆಂಡ ಮಗಳ ಮಗ್ಗದ ಕಾಲುಡು ಸತ್ಯನಾರಾಯಣ ಪೂಜೆದ ವಿಷಯ ಲೀಲಾವತಿಗಳ ಮದತ್ತು ಪೋತುಂಡು ಅಕ್ಕಳಿಗಳ ಕಷ್ಟಪ್ರಾಪ್ತಿ ಆಪುಂಡುಗೆ ವಾ ರೀತಿಯಾದ ಮುಂಜಾನಂಜಿ ದಿನ ಕಲಾವತಿ ಲೀಲಾವತಿ ಒಳ ಪೋತಿರು ಬಿರ ಬನ್ನಗ ಇಲ್ಲು ದರವಡೆ ಆತನು ಇಲ್ಲಟ್ಟು ದಾಲ ಇಜ್ಜಿ ಗೊತ್ತೋಡು ಎಲ್ಲೇ ಜೀವನ ಮಲ್ಪುಡ ನಟ್ಟೋಡು ಗಂಟಿಂಚಿತ್ತಿ ಪರಿಸ್ಥಿತಿ ಬರ್ಪುಡು ಕಷ್ಟ ನನಲಾ ಬರ್ಪುಂಡು ಗಂಡದು ಸನ್ಯಾಸಿ ಮಾಯಕ ಉಂಟ ಎಂಕಳ ಕತೆ ಪೂರ ಈ ಸನ್ಯಾಸಿ ಗೊತ್ತು ಪೊಂಡ ಒಂದು ಬೊಕ್ಕಡ ಸನ್ಯಾಸಿ ಅದ್ದು ಒಂದು ದೇವರೇ ಪಂಡ ದಿಗಂಟ ಹಾಪುಂಡ ಅಕ್ಕಳಿಗೆ ಪೂರದ ಉಳಾಯಿ ಕೊಯ್ರು ಒಂದು ದೇವಸ್ಥಾನದ ಸತ್ಯನಾರಾಯಣ ದೇವರನ್ನ ಪೂಜೆಯನ್ನು ಭಕ್ತಿ ಶ್ರದ್ಧೆದಾವರ ಮಲ್ತೇರು ಪ್ರಸಾದ ಮತ್ತೊಂದು ಕಪ್ಪಲಿಗೆ ಬರ್ತೇರಿಗೆ ಮೂಳು ಬಂದಾಗ ಯಥಾವತ್ ಸಂಪತ್ತುಂಡು ಬಹಳ ಸಂತೋಷ ಹಾಪುಡು ಕಡಮಲ್ಪುಣಿ ಹತ್ತು ಕೆಲಸದ ಹುಡುಗು ಕಡ ಕುಡಿಯರು ದುಂಬು ಎಲ್ಲಿ ಓಡೋಡು ಬೋದು ಪಂಡ್ಲಿ ಕಲಾವತಿ ಲೀಲಾವತಿ ದುರಿತ ಬರಿಕ್ ಬರ ಪಂಡ್ಲಿ ಕಲಾವತಿ ಲೀಲಾವತಿ ಅಕ್ಕುಳ್ಳ ಒಂಜಿ ಬರಗೆ ಬಂತೇರು ವಿಷಯ ಗೊತ್ತಾಯಿ ಕೂಡ್ಲೆ ಎಂಕುಳು ಕ್ಷೇಮವಾದ ಕಂಡಣಿ ಅಡಿಕುಳು ಬತ್ತೇರಂದ ಎಂಕುಳು ಕುಡಂಜಿ ಪೂಜೆ ಮಲ್ಪುವ ಬಂತು ಮಾಡ್ತೀರ ಆಕುಳಂಜಿ ಬಟ್ಟನಕ್ಲಾಡೆ ಪೋಯರು ಬಟ್ರೆ ಇತ್ತೇನೆ ಒಂಜಿ ಪೂಜೆ ಆವಡುತ್ತಾ ಅವು
ಸಂಕಲ್ಪ ಅಂಡು ಸಂಕಲ್ಪ ಆಗಿ ಬೊಕ್ಕ ಪ್ರಾರ್ಥನೆ ನಮಸ್ಕಾರ ಅಂತೀರಿ ಲೀಲಾವತಿ ಮಗಳೇ ಪೂಜೆಯನ್ನು ತೂಲ ಕಥೆಯನ್ನು ಕೇಳಲ ಪೂಜೆ ಪೂರ ಆಯ್ಬೇಕ ಪ್ರಸಾದ ಒಂದು ದೆತ್ತ ಬರಿಕವಲ್ಲ ಯಾನ್ ದುಮ್ ಪೋಪೆ ದಯಪಣ್ಣಗ ಅವಳು ಏರ್ಲ ಇಚ್ಚಿಂದ ಅಣ್ಣಕ್ಕೂ ಬತ್ತಿನಾಕ್ಲೆ ಗಡಿಬಿಡಿ ಆವು ಮಕ್ಕಳು ಓಡ್ಪೋಯಿರು ಬಂಡದು ಯಾನ್ ದುಮ್ ಪೋಪೆ ಈ ಬೊಕ್ಕ ಬಲ ಈತ ಬಂಡಳ ಅಪ್ಪೆ ತುದೆತ್ತ ಬರಿಕ ಪೋಯಳು ಕಲಾವತಿ ಮೂಳು ತುದೆತ್ತ ಪೂಜೆ ದಾಕ ಎದುರು ಕುಲ್ಲೊಂದು ಆಲೋಚನೆ ಮಲ್ಪೋಳು ಕಲಾವತಿ ಪೂಜೆಗೆ ಮನಸ್ಸು ಕೊರಿಯಾಳ ಇಜ್ಜಿ ಕಥೆಗೆ ಗೆವಿ ಕೊರಿಯಾಳ ಪೂಜೆಗೆ ಮನಸ್ಸುಲಾ ಕೊರಿಜಾಳು ಕೆಬಿಲಾ ಕೊರಿಜಾಳು ಕುಲೊಂದಳ ಆತಿ ಅಪ್ಪೆದೆ ಏನಂಕಡ ಕುಳ್ಳಾಯಿ ಅಪ್ಪೆತ್ತ ಬರಕೆ ಬಣ್ಣಿ ಪೂಜೆಗೆ ಅಪ್ಪೇನೆ ಕುಳ್ಳುದೋಡತ್ತ ಜನ್ನ ಕಂಡನಿಲ್ಲ ಇನ್ನೇ ಬರ್ಪುಣಿ ಅತ್ತ ಯಾನ್ ಪೋತು ಅತ್ತ ತುದೆತ್ತ ಬರಿಕೆ ತುಂಬು ಅಪ್ಪೆ ಏನನ್ ಕುಲಾದ ಅಪ್ಪೆದಾಯ ಪೋಯ್ನಿ ಅಪ್ಪೆ ಕುಳ್ಳುದು ಏನನ್ ಕಡ ಬಿಡ್ದೋಡು ಇಂಚ ಪೂರ ಆಲೋಚನೆ ಮಲ್ತೊಂದು ಭಟ್ರದಾದ ಮಂತ್ರ ಬಂಡಿರ ಕತೆ ಬಂಡಿರ ಪೂಜೆ ಮಲ್ತೇರ ಒಂಜಲ ಗೊತ್ತುಂಜಾಳಿಗೆ ಮಂಗಳಾರತಿ ಮಲ್ತೇರ ಭಟ್ರೆ ಗೊತ್ತಾಂಡು ಭಟ್ರೆಗಿಲ್ಲ ಬೆಳಗ್ಗೆ ಎಂಚಲ ಮನಸ್ಸಿಜ್ಜಿ ಬಂಡದು ಭಟ್ರು ಮಂಗಳಾರತಿ ಮಲ್ತಿರಂದ ಪ್ರಸಾದದೆ ತೋಣು ಬಂಡಿರು ಪ್ರಸಾದ ಮಲ್ಪುಳು ಭಟ್ರ ಮಣಿಟದಿಲ್ಲ ನಮಸ್ಕಾರ ಮಲ್ಪು ಮಣಿಟದಿ ಹೇಳು ನಮಸ್ಕಾರ ಮಲ್ತಾರೆ ಆಂಡ ಭಟ್ರೆ ಕೇಂಡಳ ಆಂಡು ಬಂಡಳು ಆಂಡು ಬಂಡಿ ಕೂಡಲೇ ಅಳು ಬಾಯ್ ಅಳ್ತಿದ್ದ ಹಣ್ಣು ಕಾಯ ಅವಳೆ ಬಾಗಿ ಪ್ರಸಾದಂಚ ಪರಿತ್ಯಜ್ಯ ಪ್ರಸಾದ ಗುಡಿ ಅಳು ಅವಳು ದ್ವೇತ ಬರಿಗೆ ಬೋಡ್ಡ ಅವಳು ಸಾಧುನ ಕಪ್ಪಲ ಬೈದಲು ಧನಪಾಲನ ಕಪ್ಪಲ ಇಜ್ಜಿ ಸಾಧುನ ಕಪ್ಪಲ ಬೈದಲು ಧನಪಾಲನ ಕಪ್ಪಲ ಇಜ್ಜಿ ಎರಡು ಕಪ್ಪಲಿತ್ತುಂಡು ಆತು ಹೊರ್ತಾಯಿನಾಗ ಭಯಂಕರವಾಯಿತಿ ಪ್ರವಾಹಗೆ ಬಿರುಗಾಳಿಗೆ ಗಾಳಿ ಬೀಜುಂಡು ಏತೊರ್ತು ಈ ತುದೆಟ್ಟು ಗಾಳಿ ಬೀಜುಂಡು ನಂಗೆ ಗೊತ್ತಾಗ್ತದೆ ಏತೊರ್ತು ಬಿರುಗಾಳಿ ಬರ್ಪುಡು ಏತೊರ್ತು ಪ್ರವಾಹ ಬರ್ಪುಡು ಏತೊರ್ತು ಬರ್ಸ ಬರ್ಪುಡು ನೆಂಪುಡು ನಮ ನಿಯಂತ್ರಣ ಮಲ್ಪುಣಿ ಆಗ್ತದೆ ವಿಷ್ಣು ಮಾಯೇತಿ ಶಬ್ದಿತ ಈ ಬಿರುಗಾಳಿ ಪ್ರವಾಹ ತುಂಡ ನನ್ನ ತುದೆಟ್ಟು ಚಿಕ್ಕಿಚ್ಚು ವಸ್ತು ಆನ ಒಂಜಲ ಬರಿಕ್ ಬರ್ರೆ ಸಾಧ್ಯ ಇಜ್ಜಿನ್ನಾಂಡು ಅಪ್ಪ ಕಲಾವತಿ ಪಂಟ್ಪಳೆ ಎನ್ನ ಕಂಡಣ್ಣ ಕಪ್ಪಲ ವೈಜ್ಜಿ ಯಾನ್ ನನ್ನ ಬದುಕದ ಪ್ರಯೋಜನ ಇಜ್ಜಿ ಈ ಬಿರುಗಾಳಿ ಪ್ರವಾಹ ತುಂಡ ನನ್ನ ಬರ್ರೆ ಸಾಧ್ಯ ಇಲ್ಲ ಇಜ್ಜಾರು ಆಯ್ದವರ ಎಲ್ಲ ತುದೆಕಲಾಗಿವೆ ಆಳು ಕುಳಿತೋದಿಂಚ ಬಣ್ಣಗ ಸಾದು ಪಂಪೆ ಕೋಪಗು ದುಃಖಗ ಆತ್ಮಹತ್ಯೆ ಹತ್ತು ಸಾದಿ ದೇವರೆಡ ಪ್ರಾರ್ಥನೆ ಮಲ್ಪುಗ ಆಕಾಶ ಕೈ ಮುಗಿದು ಬಂಟೆ ಸಾಧು ಏರ್ನ ತಪ್ಪಿದ್ದಲ್ಲ ಕ್ಷಣ ಕ್ಷೇಮಾಪಿಲಕ್ಕ ಮಲ್ತಾರ ದಾಂಡ ಮುಂದುರ್ದ ಬಿದಾಡ್ರೆ ತುಂಬು ಬಂಗಾರದ ಮಂಟ ಬಿಡು ಬಂಗಾರದ ಕಲಸದಿದ್ದು ಪೂಜೆ ಮಲ್ಪೆ ಅಪಗ ಶರೀರವಾಣಿ ಹಾಕೊಂಡು ಸಾಧು ನಿನ್ನ ತಪ್ಪಿಜ್ಜಿ ದಿಕ್ಕು ದೇವರನ್ನ ಮಹಾತ್ಮ ಅರ್ಥ ಆದಳು ಲೀಲಾವತಿನ ತಪ್ಪಿಜ್ಜಿ ಜನಪಾಲನ ತಪ್ಪಿಜ್ಜಿ ಆಂಡ ಕಲಾವತಿ ಪ್ರಸಾದ ಬಿಡ್ತು ಒಯ್ದಾಳೆ ಪೂಜೆಗೆ ಮನಸ್ಸು ಕೊರಂದೆ ಕಡೆಗೆ ಪ್ರಸಾದ ಎಲ್ಲ ಬಿಡ್ತು ವೈದ್ಯನ ಹಿಡ್ದಾವರ ಇದು ಕಷ್ಟ ಪ್ರಾಪ್ತಿ ಆದಳು ಅಪಗಂಡ ಕಲಾವತಿ ಪ್ರಸಾದ ತೊಂದು ಬತ್ತನ್ನು ಸರಿ ಹಾಕೊಂಡು ನಾಂಡ ಕಲಾವತಿ ಇಲ್ಲಡೆ ಪೋಯಳು ಪ್ರಸಾದ ಹರಿವಾಣದೆ ತೊಂದು ಬೈದಳು ಅದು ಬರ್ತಾ ಇನ ಮೂಲ ಬಿರುಗಾಳಿ ಪ್ರವಾಹ ಒಂಜಲ ಇಜ್ಜಿ ಜನಪಾಲನ ಕಪ್ಪಲು ಬರ್ಕೊಂಡು ಬೊಕ್ಕ ಊರದ ಮುಳ ಹಿಡಿದು ಬಂಗಾರದ ಕೆಲಸಗಳ ಅಡನೆ ಲೆಪಡಾದು ತಿಂಗಳು ಗಟ್ಟಲೆ ತುದ್ದೆತ್ತ ಬರಿಟೆ ಕೊಳ್ಳುದು ಬಂಗಾರದ ಕಲಶ ಮಂಟಪ ಪೂರ ಮಲ್ಪಾದು ವೈಭವಡದವರ ಭುಜ ಮಲ್ತದ ಪ್ರಸಾದನ ಮೆರವಣಿಗೆ ಹಿಡ್ಕೊಳೋತಿರ್ಗೆ ನನ್ನ ಕಷ್ಟ ಬರ್ರೆ ಬಲ್ಲಿ ಸಾಧುಲಾದ್ ಲೀಲಾವತಿಲ ತಿಂಗೊಳ್ಳ ಪುಣ್ಣಮೆದಾನಿ ಜನಪಾಲೆ ಕಲಾವತಿ ತಿಂಗೊಳ್ಳ ಸಂಕ್ರಮಣದಾನಿ ಒಂಜೊಂಜಿ ಪೂಜೆ ಮಲ್ತೊಂದು 2 ಸರ್ತಿ 40 ಪೂಜೆ 2 ಸರ್ತಿ ಉದ್ಯಾಪನೆ ಹೋಮನ್ಲಾ ಮಲ್ತಿರು ವೈಭವಡದವರ ದೇವರನ್ನ ಸಂಪೂರ್ಣ ಅನುಗ್ರಹ ಪಡೆಯಿರಿ ಬಣ್ಣದ ಮಣ್ಪೇರಿಗೆ ಕಡತ ಅಧ್ಯಾಯುಡು ತುಂಗಧ್ವಜ ಬಣ್ಣ ಮಿಂಚಿತ್ತಿ ಅರಸೆ ಕಾಡಿಗೆ ಪೋಯಿ ದುಷ್ಟಮೃಗ ನಾಶ ಉಂಟು ಯೋಕುಳವಳು ಪೂಜೆ ಮಲ್ತೊಂದಿತ್ತೆರಗೆ ಹೆಂಚಿನ ಪೂಜೆ ಸತ್ಯನಾರಾಯಣ ದೇವರನ ಪೂಜೆ ಸಂಕಲ್ಪ ಬ್ರಹ್ಮಾರ್ಪಣ ಪ್ರಾರ್ಥನೆ ನಮಸ್ಕಾರ ಕ್ರಮ ನಿಯಮ ಮಂತ್ರ ತಂತ್ರ ಭೀತಿ ವಿಧಾನ ಒಂಜಲ ಇದಲ್ಲೇ ಜೋಕುಳು ಪೂಜೆ ಮಲ್ತೊಂದಿತ್ತೆರಗೆ ಕತೆ ಕೇಂದ್ರ ಗೊತ್ತುಂಡು ಜೋಕುಳಿಗೆ 27 ಬಗೆದ ಹೂ ಅವಳು ಭತ್ರಳ ಅವಳು ಬರ್ದ ಅವಳು ಬಡದು ಕಾಡು ದಿಕ್ಕ ಮಿಂಚಿತ್ತಿ ಭೂ ಬರ್ತರೆ ಬರೆದು ಪೂರ ಕೊಂಡ್ಬರೋದಿತ್ತೇರು ಸಂಕಲ್ಪ ಉಂಡಾ ಇಜ್ಜಿ ಬ್ರಹ್ಮಾರ್ಪಣ ಉಂಡಾ ಇಜ್ಜಿ ಗೊತ್ತ ಅಕಡೆ ಒಂಜೇ ಮಂತ್ರ ಗೊತ್ತುಂಟು ಗೋವಿಂದಾನಿ ಗೋವಿಂದ ಸತ್ಯನಾರಾಯಣ ಸ್ವಾಮಿ ದೇವರ ಪಾದಾರವಿಂದಕ್ಕೆ ಗೋವಿಂದಾನಿ ಗೋವಿಂದ ಈತ ಮಂತ್ರ ಗೊತ್ತುಂಡಾಗ್ಲೇ ಬೊಕ್ಕದಾಲ ಗೊತ್ತುಜ್ಜಿ ಯೋಕಳು ಮರದ ಬದಿಗಳು ಕೊಲೊಂದಿತ್ತೆರಗೆ ಒಂಜಿ ಕಲ್ಲನ್ನು ದೇವೇರು ಬಣ್ಣ ದೀವೊಂದಿತ್ತೆರಗೆ ಸತ್ಯನಾರಾಯಣ ಸ್ವಾಮಿ ಏ ನಮಃ ಸತ್ಯನಾರಾಯಣ ಸ್ವಾಮಿ ಏ ನಮಃ ಸತ್ಯನಾರಾಯಣ ಸ್ವಾಮಿ ಏ ನಮಃ ಒಂಜೇ ಮಂತ್ರೋಡು ಅರ್ಚನೆ ಮಲ್ತೊಂದಿತ್ತೆರಗೆ ರಾಜ್ಯ ಕಾಡಿಗೆ ಬತ್ತಿ ಯೋಕುಳನ್ನ ಪೂಜೆ ಅಂತೀವಿ ಯೋಕಳಿಗೆ ಪೂರ ಗೊತ್ತುಂಟು ಒಬ್ಬೊಬ್ಬ ಬೋರ್ಡು ಪೂರ ದಿತ್ತೋಣಗರಿಗೆ ಜೋಕುಳು ಪ್ರಸಾದ ಬೋರ್ಡು ಬತ್ತಿನ ಕಳಿಗೆ ಕತೆ ಬಣ್ಣಗ ಕೇಂದ್ರೀರ್ ಜೋಕುಳು ರಾಜರ ಬೈದರುತ್ತ ಒಂಜಿ ಅಗಲ ವಾಯಿಂಚಿತ್ತು 2 ಒಂಜಿ ಹೊರದಿಯರ್ಗೆ ರಾಜ ಪ್ರಸಾದ ತೋಣು ಬಣ್ಣದು ಕೊಡ್ತೇನೆ ರಾಜ ತುತ್ತು ಹೆಂಚಿನದು ಸತ್ಯನಾರಾಯಣ ಪೂಜೆದ ಪ್ರಸಾದ ತಪಾದತ್ತು ಹಣ್ಣು ಕಾಯತ್ತು ಆಪಲ್ ಹತ್ತು ಕಿತ್ತಳತ್ತು ದ್ರಾಕ್ಷಿ ಹತ್ತು ಬೊಕ್ಕ ಹೆಂಚಿನ
ಚೂರಿ ಮುಳ್ಳು ಗುಂಟಾಲು ನೇರಳು ಬೇರಂಗಾಯಿ ಕಾಡು ದಿಕ್ಕಿನ ಪರಂದು ಪೂರ ಉಂಡುಗೆ ಐನು ಪೂರ ಕೊಂಡ್ಬಂದು ದೀತೆರು ರಾಜರ ಎದುರು ರಾಜರೇ ಸತ್ಯನಾರಾಯಣ ದೇವರನ್ನ ಪೂಜದ ಪ್ರಸಾದ ನೆನಪು ತಿಂದ ಎನ್ನ ಬಜ್ಜಿಗಾವಂದು ರಾಜೆ ಬಿಡುದು ಪೋಯ್ ಎಂಕ ಓಡಾಯನ ಭಕ್ಷ ಬಜ್ಜಿ ಅರಮನೆ ಪುನಗ ಈ ಕಾಟು ಬರಂದ ಪೂರ ಯಾಂತಿ ನೋಡ ರಾಜೇ ಬುಡಿಯೇ ಓಯೇ ಅಪ್ಪ ಅಶಕನ ಪುಂಡಿಗೆ ಏರ ಎದುರು ದಿಕ್ಕಿನಗಳು ರಾಜ ಅರಮನೆಗೆ ಹೋಗೋಣ ಸಾಮಂತ ರಾಜರನಗಳು ಅರಮನೆಗೆ ಮುತ್ತಿಗೆ ಮಾಡಿದಾರೆ ಸೈನ್ಯ ಸಮೇತ ಬೈದಾರು ಅಪಗಂಡ ಯಾನ್ ಬೋಂಡ ಏನಲ್ಲ ಕೆರುವೇರು ತಿರ ಕಾಡುಗೆ ಪೋಪುಣಿ ಎಟ್ಟೆ ಬಂಡಿ ರಾಜೇ ಬಿರ ಕಾಡುಗೆ ಬತ್ತೆ ದಯಗಿಂಚಾಂಡು ಕತ್ತಲೆ ಅವನು ಯುವಕರು ಬೆತ್ತದೇರೊಂದು ಇಲ್ಲಡೆ ಹೋತೇರು ದಯಗಿಂಚಾಂಡು ಆಲೋಚನೆ ಮತ್ತು ಮರತ ಇಟ್ಟುಕೊಳ್ಳೋಣ ಅಪಗ ಎದುರು ಈ ಚಿತ್ತಿ ಪ್ರಸಾದ ತೋಜುಂಡು ರಾಜಗ್ ಯುವಕರು ರಾಜಗ್ ರೀತಿನ ಪ್ರಸಾದ ಉಳ್ಳೆ ಬಾಕಿ ಯುವಕರು ದಾರೆ ಬಂಡೇರು ಸತ್ಯನಾರಾಯಣ ದೇವರನ್ನ ಪ್ರಸಾದ ಬಂಡಿರು ಯಾನ್ ದಾರೆ ಬಂಡೆ ಎಂಕ ಬೋಡ ಚಿತ್ತಿ ಭಕ್ಷ್ಯ ಅರಮನೆ ಟುಂಡು ಬಂಡೆ ಈ ಕಾಟು ಬರಂದು ಎಂಕ ಬೋಡ ಇತ್ತ ಅರಮನೆಲ ಇಜ್ಜಿ ಭಕ್ಷ್ಯ ಭೋಜ್ಯಲ ಇಜ್ಜಿ ಬಡವಾ ಪುಂಡ ದೇವೇದಿ ನೋಡು ಬಂಡು ದೇವೇರು ಬಂಡಿಲ ಕಾಂಡು ಕುಳ ಕಾಳಿಗೆ ಬತ್ತು ಅವೇ ಮರದ ಇಟ್ಟು ಕುಳ್ಳಂದೆ ಬಂಡ ಈ ಪ್ರಸಾದದ ಮಹಾತ್ಮನೆ ಉಪ್ಪಡು ನೆಡದೆ ಕಷ್ಟ ಬತ್ತಿತ್ತು ನಾಡ ನೆಡದೆ ಪರಿಹಾರ ನಾಡು ಐಡದವರಲ್ಲಿ ತಿನ್ಕಾ ಬಡದ ಆಲೋಚನೆ ಮಲ್ಪುವೆ ಆ ಕಾಟು ಬರ್ತೇಳಿ ತಿನ್ಪೆಗೆ ಎಲ್ಲದ ದಿನ ಕೂಡ ಜೋಕುಳು ಬರ್ತೀರಿ ಕಾಡುದು ಬೆತ್ತ ಮೇಪಾಯರೆ ಆ ಕಡೆ ಎಂಕ ಬೋಡಾದ ಪೂಜೆ ಮಲ್ಪಾವೆ ಮನದಾನಿ ಕಾಂಡು ಜೋಕುಳು ಬರ್ತೀರಿ ಜೋಕುಳು ಬರ್ಪುನಾಡೆ ಬಿಟ್ಟ ಇಪ್ಪೆ ದೇವೇರ ಸ್ಮರಣೆ ಉಳ್ಳಿ ಜೋಕುಳ ಬಂಡ್ಪಿ ಎಂಕ ಬೋಡಾದ ಪೂಜೆ ಮಲ್ಪುಲೆ ಜೋಕುಳೆ ಜೋಕುಳು ಆಲೋಚನೆ ಮಲ್ಪೀರು ಕೋಡೆ ರಾಜಕ್ಕೆ ಪ್ರಸಾದ ಬಾರಿ ಟೇಸ್ಟ್ ಆತನು ತೋಜುಂಡು ಈಗ ನೀ ಕೂಡ ಪೂಜೆ ಮಲ್ಪೇರ ಬಣ್ಣೊಂದುಳ್ಳಿ ಆವಡು ಐಕ ಮಸ್ತ್ ಪೂ ಬರಂದು ಪತ್ರೆ ಪೂರಾ ಬೋಡು ಕಾಡು ಗೋಯರು ಜೋಕುಳು ಪೂರಾ ಭೂಪತ್ರೆ ಬರಂದು ರಾಜನ ಪೂಜೆ ಪಂಡದು ಎಲ್ಲಿಯ ಮಟ್ಟದ ಮಲ್ಪೇರ ಹಾಕೊಂಡ ರಾಜನ ಪೂಜೆ ಪಂಡ ವೈಭವಡದ ಅವಳು ಬಂಡಿರು ರಾಜಿ ಭೂಪತ್ರೆ ಬರೆದು ಕೊಂಡ್ಬತ್ತು ರಾಜಿ ಪಾಡೋದೇ ಉಳ್ಳಿರು ಒರಿ ಪೋಯಿನಕ ಬೊಕ್ಕೊರಿ ಇಜ್ಜಿ ಒರಿ ಬರ್ನ ಕುಡೋರಿ ಇಜ್ಜಿ ಆಯ ಬರಡು ಇಂಬೆ ಬರಡುಂದ ಆಯ ಗುಡ ಪೋಪುಣಿ ಕೊಂಡು ಬರ್ಪುಣಿ ರಾಶಿ ಪಾಡುಣಿ ಬಯ್ಯ ಮುಟ್ಟಲ್ಲ ರಾಶಿ ಪಾಡಿಯರಿಗೆ ಭೂಪತ್ರೆ ಬರಂದಳೆನು ಏತು ಬರ್ತುಗು ಜೋಕಳೆ ಪೂಜೆ ಸುರು ಇತ್ತ ಸುರು ಮಲ್ಪುಗ ಪೂಜೆ ಸುರು ಆಂಡು ರಾಜ ಕೇಂಡಿ ಸಂಕಲ್ಪ ಎಂಚ ಸಂಕಲ್ಪದಾಲ ಐತಿ ರಾಜರ ವಿಧಿ ಎಂಚ ವಿಧಾನ ಎಂಚ ಪುರದಾಲ ಐತಿ ರಾಜರ ಪ್ರಾರ್ಥನೆ ಎಂಚ ಪ್ರಾರ್ಥನೆ ಪುರದಾಲ ಐತಿ ರಾಜರ ಕ್ರಮ ಎಂಚ ನಿಯಮ ಎಂಚ ಕ್ರಮ ನಿಯಮ ಪುರದಾಲ ಐತಿ ರಾಜರ ಎಂಕಳೆಗೆ ಅವುಪುರ ಗೊತ್ತುಚ್ಚಿ ರಾಜರೇ ಬೊಕ್ಕ ಎಂಚಿನ ಪೂಜೆ ಮಲ್ಪುಣಿ ಎಂಕಳೆ ಗೊತ್ತು ಪುಣ್ಯ ಕಡೇಟ್ ಬಂಡ್ಕರುತ್ತ ಒಂಜಿ ಮಂತ್ರ ಗೊತ್ತು ಭಟ್ರ ಬಣ್ಣ ಕೇಳಿದ ಎಂಕಳು ಸತ್ಯನಾರಾಯಣ ಸ್ವಾಮಿಗೆ ನಮಃ ಸತ್ಯನಾರಾಯಣ ಸ್ವಾಮಿಗೆ ಗೋವಿಂದಾಣಿ ಗೋವಿಂದ ಒಂಜೇ ಮಂತ್ರೋಡೆ ಎಂಕಳು ಪೂಜೆ ಮಲ್ಪುಣಿ ಒಂಜಿ ಪುಂಡಿ ಭೂಪತ್ರೆ ಬದೊಳ್ಳೆ ಸತ್ಯನಾರಾಯಣ ಸ್ವಾಮಿಯೇ ನಮಃ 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 ಇಂಚಾಂತ ಮಂತ್ರ ಬಣೊಂದು ಬಾಡೊಂದುಳ್ಳೆ ರಾಜೇ ಜೋಕುಳ್ಳ ಮಂತ್ರ ಬಣೊಂದ ಭೂಪತ್ರೆ ಬಾಡೊಂದುಳ್ಳೆರು ನಡೀರ್ಲಾಂಡಿಗೆ ಪೂಜೆ ಮುಗಿ ನಗದಾಯ ಆತು ರಾಶಿ ಭೂಪತ್ರೆ ಕೊಂಡು ಬರ್ತೀರಿ ಏತು ಬರ್ತಾಂಡಲ್ಲ ಪೂಜೆ ಮುಗಿಯುಜಿ ಏತು ಬರ್ತುಗು ಪೂಜೆ ಮುಗಿಯುಂಡು ಕೇನುಂಡ ಪತ್ರೆ ಮುಗಿ ಕೂಡ್ಲೆ ಭೂಪತ್ರೆ ಮುಗಿ ಕೂಡ್ಲೆ ಪೂಜೆ ಮುಗಿಯುಂಡು ಲೆಕ್ಕ ಬಂಡ್ಪೇರು ಜೋಕುಳು ಹೆತ್ತೋಳು ಕಾಡು ದ್ವಾರ ಗೋಧುಳಿ ಮುಹೂರ್ತ ದಾಟುಂಡು ಹೆತ್ತೋಳು ಪೂರ ಇಲ್ಲಡೆ ಬೋತ ಹೆತ್ತೋಳು ಬತ್ತ ಜೋಕುಳೋಳು ಪೋಯರು ಜೋಕುಳೆ ನಾಡು ಊರ್ದಾಕಳು ಪೂರ ಕಾಡುಗೆ ಬತ್ತೇರು ನಡೀರ್ಲಾಂಡು ಪೂಜೆ ಮುಗಿಂಡು ರಾಜ ಪಂಡೆ ಮಾತೇರೆಗಳ ಪ್ರಸಾದ ಕೊರ್ಲಿ ಆಂಡ್ ಮಾತೇರೆಗಳ ಕಾಟು ಬರದು ಪ್ರಸಾದ ಪಟ್ಟದ ಬೆಟ್ಟದಾಂಡು ಊರ್ದಾಕಳ ಕೇಂದ್ರ ದಾನೆ ಬತ್ತರು ರಾಜರ 2 ದಿನ ಆಂಡಿ ಕಾಟದೇರ್ರೆ ಪೋಯರು ದುಷ್ಟಮೃಗ ನಾಶೋಕು ಬಂಡದು ತಿರ ಅರಮನೆಗೆ ವೈದ್ಯರು ಇನಿ ಜೋಕುಳು ಬೆತ್ತ ಮೇಪಾಯರೆ ಪೋಯರು ಹೆತ್ತೋಳು ಬತ್ತ ಜೋಕುಳು ವೈದ್ಯರು ಕಾಡು ದಾನ ತೊಂದರೆ ಆಂಡು ಪಂಡು ತುಯ್ಯರೆ ಬೋಡಾದ ಬತ್ತ ಹೌದಾ ರಾಜ ಕೇಂದ್ರ ದಯಗ ಅರಮನೆಗೆ ಬರುಡು ಸಾಮಂತ ರಾಜ್ಯರ ಪುರ ಮುತ್ತಿಗೆ ಬಾಡ್ಜರ್ಗೆ ಸೈನ್ಯ ಸಮೇತ ವೈದ್ಯರ ಬಂಟಿನ ಕೇಂಡೆ ಸಾಮಂತ ರಾಜ್ಯರು ಸೈನ್ಯ ಸಮೇತ ಬತ್ತಿನಂದು ಮುತ್ತಿಗೆ ಬಾಡ್ರೆ ಬತ್ತಿನ ಹತ್ತಗಳು ಮಕ್ಕಳು ಬತ್ತಿನಿ ಕಪ್ಪ ಕಾಣಿಕೆ ಕೊರ್ರೆ ಸೈನ್ಯ ಸಮೇತ ಬರೋಡ ರಾಜರೇ ಇರ್ನ ಒಂಜಿ ಆಡಳಿತೋಡು ರಾಜ್ಯ ಸುಭಿಕ್ಷವಾದುಂಟು ಉತ್ಪಾದನೆ ಯಥೇಚ್ಛವಾದುಂಟು ಇಂಚಿತ್ತಿ ಸಂದರ್ಭಗಳು ಹೆಚ್ಚನೆಯ ಕಪ್ಪ ಕಾಣಿಕೆ ಸಂದಾಯ ಮಲ್ಪಡು ಐಕ ಬೋಡಾದ ಒರಿಯೊರಿ ತುಂಬೊಂದು ಬರ್ರೆ ಆ ಪೂಜಿ ಪಂಡದ ಸೈನ್ಯ ಸಮೇತ ವೈದ್ಯರು ಪಂಡದ ಬಣ್ಣಗ ರಾಜಗ ಆಶ್ಚರ್ಯ ಆಪುಡು ಒಂದು ಸತ್ಯನಾರಾಯಣ ದೇವರನ ಮಹಾತ್ಮ್ಯನೇ ಸರಿ ಪಡೆದ ಅದಿನೊಟ್ಟು ಪೂರ ನಷ್ಟ ಅಂಡು ಪಂಡದ ಆಲೋಚನೆ ಮಲ್ತಿನ ಇನ್ನು ವೃಷ್ಟಿ ಆವೊಂದುಂಡು ಸಂಪತ್ತು ಸಾಧಾರಣ ಪೂಜೆ ಹತ್ತುಂದು
ಏನು ಕಾಡು ವಿಧಿ ವಿಧಾನ ಕ್ರಮ ನಿಯಮ ಇದ್ದಂತೆ ಮಲ್ಪುಣ್ಯತ್ತು ವಿದ್ಯುಕ್ತವಾದ ಅರಮನೆಟ ಮಲ್ಪುಡುಕೊಂಡು ನಿರ್ಣಯವಾಗುತ್ತದೆ. ನಿರಂತರವಾದ ಆರಾಧನೆ ಮಲ್ತಿ ನೆಡ್ತಾವರ ಆ ರಾಜಗೆ ಸತ್ಯನಾರಾಯಣ ದೇವರ ಸಂಪೂರ್ಣ ಅನುಗ್ರಹ ಮಲ್ತೆರು ಬಂಡಿತ್ತಿ ವಿಷಯನ ಸೂತ ಪುರಾಣಿಕೆಯರು ಶೌನಕಾದ ಶ್ರೀಗಳನ್ನಾಗಲಿಗೆ ಬಂದು ಸಮಾಪ್ತಿ. ಸ್ವಸ್ತಿಕಾಳ ಮಧ್ಯಡು ಅಗ್ನಿ ಕಲಶ ಮಧ್ಯಡು ಬಿಂಬ ಮಧ್ಯಡು ನಮ್ಮ ಸತ್ಯನಾರಾಯಣ ದೇವರನ್ನ ಪೂಜೆ ಮಂಡಲ ಸಂದಾಯ ಮಲ್ತ ಯಥಾಶಕ್ತಿ ಮಲ್ತಿ ಚಿತ್ತಿ ಸೇವೆ ನಮ್ಮೊಂದು ಬತ್ತಿ ಚಿತ್ತಿ ಮಾತ ದೈವ ದೇವರಿಗಳ ಮೂರು ಸೇವೆ ಸಂದೊಳಗೆ ಗಣಪತಿ ಹೋಮ ಮಾತ್ರ ಗಣಪತಿ ದೇವರೇ ಮಂಡಲ ಮಾಡ್ಕೊಡಿ ದುರ್ಗಾ ಪೂಜೆ ಮಲ್ಕೊಂಡ ದುರ್ಗಾದೇವಿ ಅಂತ ಮಾಡ್ಕೊಡಿ ಸತ್ಯನಾರಾಯಣ ದೇವರ ಪೂಜೆ ಮಲ್ಕೊಂಡು ಹಂಚತ್ತು ಸೌರಿ ಗಣಪತಿ ವರುಣ ಲೋಕಪಾಲಕ ಬ್ರಹ್ಮ ವಿಷ್ಣು ಮಹೇಶ್ವರ ಆದಿತ್ಯಾದಿ ನವಗ್ರಹ ದೇವತಾ ಸಹಿತ ಲಕ್ಷ್ಮೀ ಸಹಿತ ಸತ್ಯನಾರಾಯಣ ಸ್ವಾಮಿ ಸತ್ಯನಾರಾಯಣ ಕಲಶೋಳು ಗಣಪತಿನ ಆವಾಹನ ಮಾಡ್ತಾರಂಡು ದುರ್ಗಾ ಪರಮೇಶ್ವರಿನ ಆವಾಹನ ಮಾಡ್ತಾರಂಡು ವಾಸ್ತು ಪುರುಷನ ಆವಾಹನ ಮಾಡ್ತಾರಂಡು ಕ್ಷೇತ್ರಪಾಲನ ಆವಾಹನ ಮಾಡ್ತಾರಂಡು ಅಭಯಂಕರ ಇಂದ್ರನು ತ್ರ್ಯಂಬಕ ರುದ್ರನು ಇಂದಿರಾದೇವಿನು ಇಂದ್ರ ಅಗ್ನಿ ಯಮ ನಿರುತಿ ವರುಣ ವಾಯು ಸೋಮ ಈಶಾನ್ಯ ದೇವತೆಗಳನ್ನು ನಮ್ಮೊಂದು ಬತ್ತಿ ಮಾತ ದೇವತೆಲ್ಲ ಬರ್ತೇವೆ ಕೆಡದವರ ನಮ್ಮ ಇಂಚಿನ ಪಟಾಕಿ ಆವಡು ಪೂಜೆ ಆವಡು ಇಂಚಿನ ಇಟ್ಟದಲ್ಲ ಸತ್ಯನಾರಾಯಣ ದೇವರ ಪೂಜೆ ಮಾಡ್ತಿಲ್ಲ ಪೂರ ದೇವದೇವರನ್ನು ಕೂಡ ಶಕ್ತಿಗಳು ಮುತ್ತೇಣ ಶಕ್ತಿಗಳಿಗೆ ಆ ನುತ್ತೇಣ ಶಕ್ತಿಗಳು ಮತ್ತು ಜೋಕುಳು ಬಾಲಳೆಗೆ ಬೋಡ ಇಂಚಿತ್ತಿ ವಿದ್ಯೆ ಬುದ್ಧಿಯಿಂದ ಮಲ್ಲಾಕಳು ಮಲಪಿಸಿತ್ತಿ ಉದ್ಯೋಗಗಳು ಅತಿಶಯವಾಯಿಸಿತ್ತಿ ಅಭಿವೃದ್ಧಿಯಿಂದ ಅನುಗ್ರಹ ಮಾಡ್ತದೆ ಸದಾ ನಿರಂತರ ದೇವರ ಸ್ಮರಣೆ ಮಲ್ಪೆರೆ ದೇವರ ಪ್ರಸಾದ ಸ್ವೀಕಾರ ಮಲ್ಪೆರೆ ಕೂಡ ಇಂಚಿತ್ತಿ ಸಮಸ್ತ ಶಕ್ತಿ ಭಕ್ತಿ ಆಯುಷ್ಯ ಆರೋಗ್ಯ ಅನುಕೂಲ ಸುಖ ಸಂಪತ್ ಸೌಭಾಗ್ಯನು ಮಾತೆರೆಗಳ ಒದಗಾದುಗಳು ಅವೇ ರೀತಿಯಾದ ಈ ಕಾರ್ಯಕ್ರಮಕ್ಕೆ ಏರ್ಬಾತ ಕೈಕೂಡಿಸಾದಿರಕ್ಕೆ ಪೂರ ಶ್ರೇಯಸ್ಸನ್ನು ಅನುಗ್ರಹ ಮಾಡಿಕೊಡು ಎಲ್ಲದಾದಿರುಂಡ ಪಿಂಚಿತ್ತಿ ಕೆಲಸನ ನಿರ್ವಿಘ್ನವಾದ ನೆರವೇರಿಸ ಒಂದು ಉತ್ತರೋತ್ತರ ಶ್ರೇಯಸ್ಸು ಅತಿಶಯ ಪ್ರಸಾದ ಅನುಗ್ರಹ ಮಾಡಿಕೊಡು ನಮ್ಮೊಂದು ಬಚ್ಚಿಸಿ ದೈವದೇವರಿಡ ಸತ್ಯನಾರಾಯಣ ಸ್ವಾಮಿ ದೇವರನ್ನು ಚರಣಾರವಿಂದರು ಪ್ರಾರ್ಥನೆ ಮಾಡ್ತಾರೆ. सर्वोपचार पूजां समर्पयामि उत्तर षोडशोपचार पूजां समर्पयामि गोविन्दार्मा गोविन्दार्मा नारायणाय नमः.
ಕೇಶವಾಯ ಸ್ವಾಹ ನಾರಾಯಣಾಯ ಸ್ವಾಹ ಮಾಧವಾಯ ಸ್ವಾಹ ಗೋವಿಂದಾಯ ನಮಃ ವಿಷ್ಣುವೇ ನಮಃ ಭೂವನಾಯ ನಮಃ ಋಕ್ಷವಾಯ ನಮಃ ವಾಮನಾಯ ನಮಃ ಶ್ರೀಧರಾಯ ನಮಃ ಶ್ರೀದೇಶಾಯ ನಮಃ ಪದ್ಮನಾಭಾಯ ನಮಃ ದಾಮೋದರಾಯ ನಮಃ. ಅಂಚನೆ ಅರ್ನ ಜೀವನ್ ವಿಜಯಾನಂದ ಗುರೂಜಿ ದೇವರನ ಪಾದ ಸೇರ್ದು 2 ವರ್ಷ ಕರಿಂಡ್ ಆರು ಆ ಪೊರ್ತುಗು ಕೆಲವು ಸಂದರ್ಭ ಧಾರ್ಮಿಕ ಬಕ ಸಾಮಾಜಿಕ ಕ್ಷೇತ್ರದ ಕಲಕಲಿನ ತೊಂದು ವಿಶೇಷವಾದ ತೊಕ್ಕೊಟ್ಟುಡುಲ್ಲ ಆ ಕಿವಿಗೆ ನಂದಿನಗ್ಲೆಗೆ ಆ ಶ್ರವಣ ಸಾಧನ ಕೊರ್ಪುನ ಮುಖಾಂತರ ಸಾಮಾಜಿಕವಾದ ತನ್ನನ್ನು ತಾನು ತೊಡಗಿಸಿದಿದ್ದರು ಅದನ್ನ ಅಕಾಲಿಕವಾದ ಆರು ದೇವರನ ಪಾದ ಸೇರಿಯರು ಆ ದೇವರನ ಪಾದ ಸೇರ್ದು 2 ವರ್ಷ ಕರಿಂಡ್ ಆಂಡ ಆ ಪೊರ್ತುಗೆ ಆರು ಒಂದು ಒಂದ ಆ ಶ್ರವಣ ಸಾಧನ ದೆತ್ತಿದಿದ್ದರು ಮಸ್ತ್ ಸಾಮಾಜಿಕವಾದ ಕೆಬಿ ಕೇನಂದಿನಕ್ಲೆಗೆ ಒಂದು ಉಪಕಾರ ಅವಡು ಮಸ್ತ್ ಜನಕ್ಕೆ ಉಪಕಾರ ಬಂದ ಉದ್ದೇಶ ಐನ ದೆತ್ತಿದಿದ್ದರು ಆಂಡ ಅರ್ನ ಮಗೆ ಮನ್ವಿತ್ ಇನಿ ಮನ್ವಿತ್ಲ ಅಂಚನೆ ಕೊರಗಜ್ಜ ಸೇವಾ ಸಮಿತಿದ ಅಧ್ಯಕ್ಷರು ಗೌರವ ಅಧ್ಯಕ್ಷರು ಉಪಾಧ್ಯಕ್ಷರು ಅಂಚನೆ ಮಾತ ಪದಾಧಿಕಾರನಗಳು ಅಂಚನೆ ಎಂಗ್ಲ ಗಟ್ಟಿ ಸಮಾಜದ ಅಧ್ಯಕ್ಷರ ಅಂಚನ ಪವಿತ್ರ ಗಟ್ಟಿ ಅಂಚನೆ ಮಾತ ಸರ್ವೇರ್ನ ಸಮ್ಮುಖಡೆ ಅರ್ನ ಸವಿ ನೆನಪಿಗಾದೆ ಅನ್ನ ಪುಣ್ಯ ಸ್ಮರಣೆಗೋಸ್ಕರ ಇನಿಪಿದ ಆ ಕಿವಿದ ಸಾಧನೆಗಳು ಕೊರೊಂದಿಲ್ಲ ಅರ್ನ ಈ ಮುಖಾಂತರ ಅರ್ನ ಆತ್ಮಗೆ ಆ ಕೊರಗಜ್ಜ ದೇವರು ಅಂಚನೆ ಮುಲ್ತ ಮಹಾಗಣಪತಿ ದೇವರು ಅಪ ಉಮಾಮೇಶ್ವರಿ ಅಂಚನೆ ಸರ್ವ ಶಕ್ತಿ ಇಲ್ಲ ಅರೆಗೆ ಆ ಪೂರ್ಣ ಸದ್ಗತಿಯನ್ನು ಕೊರಡು ಪಂಚಿನ ಆ ಪಾತೆರಡೆ ಇದು ವಿಶೇಷವಾದ ಆ ಶ್ರವಣ ಸಾಧನದ ಏರೇರು ಅಪೇಕ್ಷಿತರುಳ್ಳರ ಅಕ್ಲೆಗೆ ಅಕ್ಲ ಪುದರ್ನ ಬನ್ಪ ಅಕ್ಲು ವೇದಿಕೆಗೆ ಬರ್ತದೆ ತೊಂದೋದಕ್ಕೆ ಏನೊಂದಿಲ್ಲ.
ಅಂಚನೆ ಪ್ರಮುಖರಾಯಂಚಿನ ಮಾಜಿ ಸೈನಿಕರು ಎಂಗ್ಲೊಟ್ಟಿಗೆ ಎತ್ತಿನಾರು ವೆಂಕಟೇಶ್ ಕುಂಪಲ ಮೇರ್ಲ ವೇದಿಕೆಗೆ ಬರೋದು ವಿಶೇಷವಾಯಿನಂಚಿನ ಕಾರ್ಯಕ್ರಮಕ್ಕೆ ನಮ್ಮ ಜೈದ ಇತ್ತ ಪ್ರಥಮವಾದ ಅರ್ನ ಮಗೆ ಮನ್ವಿತ್ ಕಾಪಿಕಾಡ್ ಬೇರೆ ಆ ಕಿವಿತ ಸಾಧನ ಅಪೇಕ್ಷಿತರಿಗೆ ಕೋರಡು ಕೇಳುದಿಲ್ಲ ಪ್ರಥಮ ಬುಧರ್ ತೇಜಸ್ ತೇಜಸ್ ಚಂದ್ರಹಾಸ್ ಹೇಮಾವತಿ ಸೋಮೇಶ್ವರ ಸ್ಟೆಲ್ಲಾ ಮಾರಿಸ್ ಹಿರಿಯ ಪ್ರಾಥಮಿಕ ಶಾಲೆ ತೇಜಸ್ ಮೇರೆ ವೇದಿಕೆಗೆ ಬರಡು ಆ ಕಿವಿತ ಸಾಧನ ತೊಂದು ಬೋಡು ಅಂಚನೆ ಐತ ಪರೀಕ್ಷೆಲ್ಲ ಮೂಲ ಮನ್ಪೇರು ಅಂಚನೆ ಐತ ದಾಲಾಂಡ ವಿಶೇಷವಾದ ತೊಂದರೆ ಎತ್ತಿನಾಂಡ ಐನು ಪಿರ ಬತ್ತದ ರಿಟರ್ನ್ ಕೊಡ್ತು ಬೇತ ಐಕೆ ವ್ಯವಸ್ಥೆ ಮಾಡ್ಕೊಂಡು ತೇಜಸ್ ಜಿತೇಶ್ ರಾಜ್ ದೇವರಾಜ್ ವೇದವತಿ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಜಪ್ಪಿನಮಗೂರು ಜಿತೇಶ್ ರಾಜ್ ಬೇರೆ ವೇದಿಕೆಗೆ ಬರಡು ಜಿತೇಶ್ ರಾಜ್ ಅರ್ನ ಮಗೆ ಮನ್ವಿತ್ ಕಾಪಿಕಾಡ್ ಅರ್ಧ ಆ ಶ್ರವಣ ಸಾಧನ ತೊಂದೊಂದು ಕೇಂದ್ರಲ್ಲ ಅಂಚನೆ ಶೈನಾ ದೀಪಿಕಾ ಡಿಸೋಜಾ ಆಂಟೋನಿ ಡಿಸೋಜಾ ಸ್ಟೆಲ್ಲಾ ಡಿಸೋಜಾ ಪನೀರ್ ಸಂತ ಜೆರೋಸಾ ಹಿರಿಯ ಪ್ರಾಥಮಿಕ ಶಾಲೆ ಜಪ್ಪು ಸಮಿತಿದ ಅಧ್ಯಕ್ಷರು ಕೊರಡೊಂದು ಕೇಳೋದಿಲ್ಲ ಎಂಗ್ಲ ಸಮಿತಿದ ಅಧ್ಯಕ್ಷರು ಹರೀಶ್ ರಂಗೋಲಿ ಬೇರೆ ಇರುದು ಅಬ್ದುಲ್ ಅನಾಸ್ ಅಬ್ದುಲ್ ಬಶೀರ್ ಜೋಹರಾ ಕೋಮರಂಗಲ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಉಚ್ಚಿಲ ಅಂಚನೆ ಐನ ತೊಂದು ಮೂಲ ಸೈಡ್ ಬತ್ತು ಉಂತೋಡು ಐನೊಂದು ವರ ಪರೀಕ್ಷೆ ಮನ್ಪರುಂಡು ಅಧ್ಯಕ್ಷರು ಕೊರಲೆ ಮೊಹಮ್ಮದ್ ಅಲ್ತಾಫ್ ಅಬ್ದುಲ್ ರಶೀದ್ ಜೋಹರಾ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಉಚ್ಚಿಲ ನಮ್ಮ ಗಟ್ಟಿ ಸಮಾಜದ ಅಧ್ಯಕ್ಷರು ಪವಿತ್ರ ಗಟ್ಟಿ ಮೇರೆ ಕೊರಡೊಂದು ಕೇಳುವುದಿಲ್ಲ ಮುಬೀಸ್ ಮೊಹಮ್ಮದ್ ಮುಸ್ತಫಾ ನಸೀಮಾ ದೇರ್ಲಕಟ್ಟೆ ಸಯ್ಯದಿ ಮದನಿ ಹಿರಿಯ ಪ್ರಾಥಮಿಕ ಶಾಲೆ ಅಧ್ಯಕ್ಷರು ಗಟ್ಟಿ ಸಮಾಜದ ಅಧ್ಯಕ್ಷರು ಕೊರಡೊಂದು ಕೇಳೋದಿಲ್ಲ ಪವಿತ್ರ ಗಟ್ಟಿ ಮೊಹಮ್ಮದ್ ಶಮೀದ್ ಮುನಾವರ್ ಶಬನಾ ಸೈಯದ್ ಮದನಿ ಹಿರಿಯ ಪ್ರಾಥಮಿಕ ಶಾಲೆ ಕಲ್ಲಾಪು ಪ್ರಮುಖರಾಯಂಚಿನ ಜಯಂತ್ ಕಾಪಿಕಾಡ್ ಮೇರೆ ಕೊರಡೊಂದು ಕೇಳೋದಿಲ್ಲ ನಿದರ್ಶ್ ಸುಚಿತ್ರ ಮಂಗಲಜ್ಯೋತಿ ಸಮಗ್ರ ಶಾಲೆ ಓಮಂಜೂರು ಬೇರೆ ಬರೋಡು ಜಯಂತ್ ಕಾಪಿಕಾಡ್ ಕೊರಡೊಂದು ಕೇಳೋದಿಲ್ಲ ಭೂಮಿಕಾ ತೊತ್ತೊನ್ನಕ್ಲು ಸೈಡ್ ಬದ್ದು ಉಂತಲೆ ಐನ ಪರೀಕ್ಷೆ ಮಂತದು ಕೊರ್ರಂಡು ಭೂಮಿಕಾ ಅನುದಾನಿತ ಗ್ರೀನ್ ವ್ಯೂ ಅಡ್ಕರೆ ನಮ್ಮ ವೆಂಕಟೇಶ್ ಕುಂಪಾಲ ಬೇರೆ ಕೊರಡೊಂದು ಕೇಳುವುದಿಲ್ಲ ಅನುದಾನಿತ ಗ್ರೀನ್ ವ್ಯೂ ಅಡ್ಕರೆ ಚಿನ್ಮಯ್ ಸುನಿಲ್ ರೈ ನಮ್ಮ ಗೌರವ ಅಧ್ಯಕ್ಷರಾದ ಸುನಿಲ್ ರೈ ಕೊರಡೊಂದು ಕೇಳುವುದಿಲ್ಲ ಅಂಚನೆ ರಾಮಚಂದ್ರ ತೊಕ್ಕೊಟ್ಟು ಓವರ್ ಬ್ರಿಡ್ಜ್ ಮೇರೆ ಬರೋಡು ರಾಮಚಂದ್ರ ತೊಕ್ಕೊಟ್ಟು ಓವರ್ ಬ್ರಿಡ್ಜ್ ಸದಾನಂದ ಶೆಟ್ಟರ್ ನಮ್ಮ ಸಮಿತಿದ ಗೌರವ ಅಧ್ಯಕ್ಷರು ಸದಾನಂದ ಶೆಟ್ಟರ್ ಕೊರಡೊಂದು ಸಮಿತಿದ ಗೌರವ ಅಧ್ಯಕ್ಷರು ದೇವಪ್ಪ ಗಾಂಧಿನಗರ ಜಯಂತ ತೊಕ್ಕೊಟ್ಟು ಸಮಿತಿದ ಗೌರವ ಅಧ್ಯಕ್ಷ ದಾಮೋದರ್ ಮೇರೆ ಕೊರಡೊಂದು ಕೇಳುವುದಿಲ್ಲ ಜ್ಯೋತಿ ತೊಕ್ಕೊಟ್ಟು
ಜ್ಯೋತಿ ತಕ್ಕೊಟ್ಟು ತೊಂದೊಂದಕ್ಲು ಮಾತ ಬತ್ತ ಸೈಡ್ ಉಂಟಲ್ಲ ಏನು ಪರೀಕ್ಷೆ ಮನ್ಪರುಂಡು ಜ್ಯೋತಿ ತಕ್ಕೊಟ್ಟು ಬೇರೆ ಬತ್ತಿನ ಬರೋಡು ಕೇಳೋದಿಲ್ಲ ಜ್ಯೋತಿ ತಕ್ಕೊಟ್ಟು ಲಕ್ಷ್ಮಿ ಜ್ಯೋತಿ ಮೇರೆ ದಿನೇಶ್ ಮೇರೆ ಕೊರಡು ಕೇಳೋದಿಲ್ಲ ಲಕ್ಷ್ಮಿ ಲಕ್ಷ್ಮಿ ಸುಂಕದಗಟ್ಟೆ ಲಕ್ಷ್ಮಿ ಬೇರೆ ಭಕ್ತರ ಬರಡು ಲಕ್ಷ್ಮಿ ಸುಂಕದಗಟ್ಟೆ ಅರ್ಥವಾದ ಏನೇ ವಿಶೇಷವಾದ ಶ್ರವಣ ಸಾಧನ ಎಂಗಳು ಈ ವೇದಿಕೆ ಕೊರಗಜ್ಜ ಸೇವಾ ಸಮಿತಿ ಬದಿರ್ದು ಎಂಗಳೇನೆ ಅಧ್ಯಕ್ಷರ ಬಕ್ಕ ಅರ್ನ ಬಗೆ ಸರ್ವ ಸದಸ್ಯರ ಮುಖಾಂತರ ಕೊರೊಂದಿಲ್ಲ ಅಂಚೆ ನಾಗರಾಜ್ ತೊಕ್ಕೊಟ್ಟು ಜಯರಾಮ ಸುಂಕದಗಟ್ಟೆ ಜಯರಾಮ ಸುಂಕದಗಟ್ಟೆ ಬೇರೆ ಬರಡು ಉದಯ್ ಮೇರಡ ನಮ್ಮ ಸಮಿತಿದ ಪ್ರಮುಖರು ಗೌರವ ಸಲಹಾಗಾರರಾಯನಂಚಿನ ಉದಯ್ ಮೇರಡ ತೊಂದು ನೋಡೋದಕ್ಕೆ ಒಂದಿಲ್ಲ ಆಶಿಕ್ ಇಬ್ರಾಹಿಂ ಕೋಟೆಕರ್ ನಮ್ಮ ಸಮಿತಿದ ಉಪಾಧ್ಯಕ್ಷರು ಬಾಲಕೃಷ್ಣಣ್ಣ ಮೇರೆ ಬದುಕೋರೋದಕ್ಕೆ ನಮ್ಮ ಸಮಿತಿದ ಉಪಾಧ್ಯಕ್ಷರು ದೇವಕಿ ಕುಂಪಲ ಬೇರೆ ವೇದಿಕೆಗೆ ಬರಡು ಗೋವರ್ಧನ್ ನಮ್ಮ ಸಮಿತಿದ ಪ್ರಮುಖರೇ ಗೋವರ್ಧನ್ ಬೇರೆ ಬತ್ತದ ಬೇರೆ ಕೊರಡೊಂದಕ್ಕೆ ಒಂದಿಲ್ಲ ದೇವಕಿ ಕುಂಪಲ ಅಂಚನೆ ಏರ್ ಮಾತ ಬುಧರ್ ಲೈಜ ಅಕುಲು ದಯಮಂತದ ವೇದಿಕೆದ ಎದುರು ಬರೋಡು ಕೆಲವು ಬುಧರ್ ಮೂಲು ಎಂಟ್ರಾದಿಜಿ ಅಂಚನೆ ಏರ್ ಮಾತ ಬುಧರ್ ಕೊಡ್ತಿದ್ದಾರ ಅಕುಲು ವೇದಿಕೆಗೆ ಬರೋಡು ಕೇಳೋದಿಲ್ಲ ಅಂಜನೆ ಒಂದು ನಿಮಿಷ ಅಂಜನೆ ಎಂಗ್ಲ ಪಿಲಾರ್ ಶಾಲೆದ ಮುಖ್ಯೋಪಾಧ್ಯಾಯರ ಅಂಚಿನ ರೋಹಿತ್ ಮಾಸ್ಟರ್ ಮೇರೆ ಕೊರಡೊಂದು ಕೇಳೋದಿಲ್ಲ ಮೊಹಾದ್ ಅಬ್ದುಲ್ ರಹಿಮಾನ್ ಮೇರೆಗೆ ಪರೀಕ್ಷೆ ಬರಂಡು ಇಬ್ರಾಹಿಂ ಹಾಶಿಕ್ ಮೊಹಮ್ಮದ್ ಅಫ್ರೋಜ್ ಪ್ರೇಮ ಉದಯ್ ಮೇರೆಗೆ ನಮ್ಮ ಸಮಿತಿದ ಗೌರವ ಅಧ್ಯಕ್ಷ ಹೊರಡು ನನ್ನ ಏರ್ ಮಾತ ಕಲಾವತಿ ಮೇರೆಗೆ ನಮಗೆ ಮನ್ವಿತ್ ಕಾಪಿ ಕಾರ್ಡ್ ಮೇರೆ ಕೊರಡೊಂದು ಕೇಳೋದಿಲ್ಲ ಶಾಂತಿ ಮೇರೆಗೆ ನಮ್ಮ ಮಾಜಿ ಸೈನಿಕರು ಗೌರವ ಆನಿತ ವೆಂಕಟೇಶ್ ಮೇರೆ ಕೊರಡೊಂದು ಕೇಳೋದಿಲ್ಲ ಮೈತ್ರಿ ಮೇರೆಗೆ ನಮ್ಮ ಉಪಾಧ್ಯಕ್ಷರು ಸಮಿತಿದ ಉಪಾಧ್ಯಕ್ಷರ ಬಾಲಣ್ಣ ಏನದಲ್ಲ ಮೊಹಮ್ಮದ್ ಸೈಫ್ ಮೇರೆಗೆ ನಮ್ಮ ಪ್ರಮುಖರ ಅಂಚಿನ ಜಯಂತ್ ಕಾಪಿ ಕಾರ್ಡ್ ಮೇರೆ ಕೊರಡು ದಿವಂಗತ ಶ್ರೀ ಜೀವನ್ ವಿಜಯಾನಂದ ಗುರೂಜಿ ಅರ್ನ ಉಜ್ಜಿಲ ಅರ್ನ ಸ್ಮರಣಾರ್ಥವಾದ ಇನ್ನು ವಿಶೇಷವಾದ ಆರೊಂದು ಎನ್ನದಿಂಚಿನ ಕಾರ್ಯ ಒಂಜಿ ಕೆಪಿ ಕೇನಂದನಕ್ಲೆಗೆ ಇನ್ನು ವಿಶೇಷವಾಯಿನ ಒಂಜಿ ಬಲ್ಪುಣ ಗೊರ್ಪುನ ಮುಖಾಂತರವಾದ ಇನಿ ಆ ಕೆಪಿ ಕೇನಲಕ ಒಂಜಿ ಬಾರಿ ಒಂಜಿ ವಿಶೇಷವಾಯಿನ ಸಾಧನ ಆ ಸಾಧನ ಇನಿ ಆ ರಿಜ್ಜನ ಅರ್ನ ಮುಖಾಂತರ ಅರ್ನ ಮಗನ ಕೈಟು ಅಂಚನೆ ಪ್ರಮುಖರನ್ನ ಕೈಟು ನಮ್ಮ ಇನಿ ಗೊರ್ಪ ಧನ್ಯವಾದಗಳು.
ಅಂಚನೆ ಇದು ಇದ್ದ ವಿಶೇಷವಾದ ನಮ್ಮ ಕೆಲವು ಗಣ್ಯ ವ್ಯಕ್ತಿಗಳನ್ನು ಗುರುತಿಸಾದ ಇನ್ನು ಸಾಧನ ಮಂತ್ರಿಗಳನ್ನು ಗುರುತಿಸಾದ ಸನ್ಮಾನ ಕಾರ್ಯಕ್ರಮ ಇದ್ದ ನೇರ್ಲ ವೇದಿಕೆಗೆ ಬರಡು ಸುನೀತಾ ಬಾಬು ಮಾತೆರ್ಲ ಸನ್ಮಾನ ಮನ್ಪಂಚಿನ ಪೊರ್ತುಗು ಚಪ್ಪಲದ ಒಂಜಿ ದಯಮಂತದು ಅನ್ನ ಒಂಜಿ ಕೆಲಸಕ್ಕೆ ಮೆಚ್ಚಿದು ನಿಖಿಲ್ ಮಾತೆರ್ಲ ಚಪ್ಪಲನ ಪಾಡೊಂದು ಪೂರ್ಣ ರೀತಿಯ ಸಹಕಾರ ಮನ್ಪಡೊಂದು ಕೆನದಿಲ್ಲ ಮೀರಾ ಕಾಪಿಕಾಡ್ ಬೇರೆ ಬೇರೆ ಹಿಡ್ದು ಅಧ್ಯಕ್ಷರದ ಪಾಲನ ಕೊರ್ಪಣಂಚಿನ ಸ್ಮರಣಿಕೆ ಗಣೇಶ್ ಕಾಪಿಕಾಡ್ ಅಧ್ಯಕ್ಷರ ಸುನೀಲ್ ರೈಕುಲು ಅಂಜನೆ ಉಪಾಧ್ಯಕ್ಷರಂಚಿನ ಬಾಲಕೃಷ್ಣ ಅಣ್ಣೆ ಅಂಚನೆ ಪ್ರಮುಖನ ಅಂಚನ ಗೋವರ್ಧನ್ ಕಾಪಿಕಾಡ್ ಅಂಚನೆ ಗೌರವ ಅಧ್ಯಕ್ಷರಂಚಿನ ದಾಮೋದರ್ ಕಾಪಿಕಾಡ್ ಅಕಾಡೆಮಿ ನಮ್ಮ ಅಪ್ಪನ ಆಶೀರ್ವಾದ ಬತ್ತಿನಂಚಿನ ಉಮಾಮೇಶ್ವರಿ ಕಬಡ್ಡಿ ಅಕಾಡೆಮಿ ನಾಯಕರಿಗೆ ಅಧ್ಯಕ್ಷರು ಹರೀಶ್ ರಂಗೋಲಿ ಅಂಚನೆ ಜಯಂತ್ ಕಾಪಿಕಾಡ್ ಪ್ರಮುಖರಂಚಿನ ಜಯಂತ್ ಕಾಪಿಕಾಡ್ ಅಂಚನೆ ಉಮಾಮೇಶ್ವರಿ ದೇವಸ್ಥಾನದ ಪ್ರಧಾನ ಕಾರ್ಯದರ್ಶಿಂಚಿನ ಗಣೇಶ್ ಕಾಪಿಕಾಡ್ ಅಂಚನೆ ಉಪಾಧ್ಯಕ್ಷರು ಮಾತ್ರ ಬತ್ತದ ಸನ್ಮಾನ ಕಾರ್ಯಕ್ರಮ ಮನ್ಪಡೋದಕ್ಕೆ ಅನ್ನೋದಿಲ್ಲ ಧನ್ಯವಾದಗಳು. ಕೆಲಸ ಮತ್ತೊಂದು ಸಾಮಾಜಿಕ ಕಲಕಲಿಟಿ ಕೆಲಸ ಮಂತ್ರಿನಂಚಿನ ದಿವಂಗತ ಲೋಕಯ್ಯ ಗಟ್ಟಿ ಅರ್ನ ಮಗೆ ರಾಜೇಂದ್ರ ಗಟ್ಟಿ ಅರ್ನ ಮಗೆ ಧನುಷ್ ರಾಜ್ ಇನಿ ವಿಶೇಷವಾದ ಮಾತಾ ರೀತಿಯ ಗಾಯಕನ ಮಂತೊಂದು ರಾಜ್ಯ ಮಟ್ಟದ ವಿಶೇಷವಾಯನಂಚಿನ ಒಂಜಿ ಬಹುಮಾನ ತೊಗೊಂಡಂಚಿನ ಧನುಷ್ ರಾಜ್ ಮೇರೆಗೆ ಕೊರಗಜ್ಜ ಸೇವಾ ಸಮಿತಿ ಅಂಬಿಕಾರಡು ಒತ್ತಿರ್ದು ನಮ್ಮ ಸಮಿತಿದ ಅಧ್ಯಕ್ಷರು ಉಪಾಧ್ಯಕ್ಷರು ಅಂಚನೆ ಮಾತ ಪ್ರಮುಖನಗಳು ಸೇರ್ದು ಅರೆಗೆ ಊರ್ದೊಂಜಿ ತಮ್ಮಾನ ಬಂಟಿನ ಲೆಕ್ಕಾಚಾರಡು ಊರ್ದ ಗೌರವನ ಅರೆಗೆ ತೋರೊಂದಿಲ್ಲ ಮಾತೆರಿಗಳ ಬುಧರ್ನ ಕಣತಿನಂಚಿನ ಅಂಶಿತ ಕಾಪಿಕಾಡು ಬೇರೆ ಹರೀಶ್ ರಂಗೋಲಿ ನಮ್ಮ ಸಮಿತಿದ ಅಧ್ಯಕ್ಷರು ಮೇರನ ಮಗಳು ಮೇರೆಗೆ ಭವಾನಿ ಕಾಪಿಕಾಡ್ ಬರೋಡೊಂದು ಕೇಂದ್ರದಲ್ಲ ಭವಾನಿ ಕಾಪಿಕಾಡ್ ಬೇರೆ ವಿಶೇಷವಾದ ಸಾಲನ ಒದಿಪ ಒಂದು ಗೌರವವನ್ನು ಕೊರಳ ಮುಖಾಂತರ ಅಂಚನೆ ಗಣೇಶ್ ಕಾಪಿಕಾಡ್ ಬಕ್ಕ ಜಯಂತ್ ಕಾಪಿಕಾಡ್ ಅಂಚನೆ ಉಪಾಧ್ಯಕ್ಷರಂಚಿನ ಬಾಲಕೃಷ್ಣ ಕಾಪಿಕಾಡ್ ಬರೋಡೊಂದಕ್ಕೆ ಅನ್ನೋದಿಲ್ಲ ಅಂಚನೆ ಸಮಿತಿದ ಕೆಲವು ಕಾರ್ಯಕರ್ತರ ಬರಡು ಮಾತಾ ಪದಾಧಿಕಾರಿಗಳು ಕಾರ್ಯಕರ್ತರೆಲ್ಲ ವೇದಿಕೆಗೆ ಬರಡು ದಯಮಂತದ್ದು ಪದಾಧಿಕಾರಿಗಳು ಅಧ್ಯಕ್ಷರು ಗೌರವಾರ್ಪಣೆ ಮಾಡ್ಕೊಡು ಅವರಿಗೆ ಸನ್ಮಾನ ಮಾಡ್ಕೊಡೋದಕ್ಕೆ ಅನ್ನೋದಿಲ್ಲ ಮಾತ ಪದಾಧಿಕಾರಿಗಳು ಹರೀಶ್ ಗೋವರ್ಧನ್ ಮನೀಶ್ ಕಾಪಿಕಾಡ್ ವೇದಿಕೆ ಬರಡು ರತನ್ ಕಾಪಿಕಾಡ್ ಚರಣ್ ಕಾಪಿಕಾಡ್ ನಮ್ಮ ಚರಣ್ ಕಾಪಿಕಾಡ್ ವೇದಿಕೆ ಬರೋಡು ಚರಣ್ ಕಾಪಿಕಾಡ್ ಗೋವರ್ಧನ್ ಕಾಪಿಕಾಡ್ ನಮ್ಮ ಪ್ರಮುಖರು ಅಂಚನೆ ಉದಯ್ ಕಾಪಿಕಾಡ್ ಮೇರೆ ಹಿಡ್ದು ಲೋಕೇಶ್ ಕಾಪಿಕಾಡ್ ಮೇರೆ ಹಿಡ್ದು ಸುಜಿತ್ ಕುಮಾರ್ ಉಮಾಮಿ ಕಾಪಿಕಾಡ್ ಗಣೇಶ್ ಕಾಪಿಕಾಡ್ ಮಾತ್ರ ಸೇರ್ದು ಅವರಿಗೆ ಗೌರವ ಪೂರ್ವಕವಾದ ಸನ್ಮಾನ ಮಾಡ್ಕೊಡೋದಕ್ಕೆ ಅನ್ನೋದು ಧನ್ಯವಾದ ಪವಿತ್ರ ಗಟ್ಟಿ ಕಾಪಿಕಾಡ್ ನಲ್ಲ ಇರ್ನ ಪೂರ್ಣ ರೀತಿಯ ಇರ್ನ ಬಕ್ಕ ಸಮಾಜ ಬಾಂಧವ್ಯರನ್ನ ಪೂರ್ಣ ರೀತಿಯ ಸಹಕಾರ ಎಂಕ್ಲಮಿತ್ತು
ಗೌರವ ಸೇವಾ ಸಮಿತಿದ ಇವೊಂಜಿ ಮೊದಲ ಸಂತದ ಲೈಸನ್ ಬರೋದಿಲ್ಲ ದುಂಬು ಇತ್ತೆ ಪದಾಡ್ ದುಂಬದ ಪೆಜ್ಜೆದುವರೆಗೆ ನಮ್ಮ ಈ ಮುಸ್ತರ್ಮದ ಮಿತ್ತನೆಕ್ಲಗ ಜೋರೇನ ತಾಟಿದ ಗತ್ತರ್ಮದೊಟ್ಟಿಗೆ ಬರಮಂತಲ್ಲೇ ನಮ್ಮ ಫೋರ್ಬೇಡ್ಸ್ ಮಂಗಳೂರು ತಂಡದ ಸೀಗಾಯಿ ಸುತ್ತಕೊಟ್ಟು ತಂಡ ಈ ವೇದಿಕೆಗೆ ಬರೋದು ಎಷ್ಟು ತನಕ ಜೋರಾದ ತಾಟಿದೊಟ್ಟಿಗೆ ಈ ಮತ್ತೊಂದು ಬರಮಂತಲ್ಲಿ ಸೀಗಾಯಿ सुंदर उदिशेंदुराची कंठी झळके माय मुक्ता फळाची जय देव जय देव जय देव जय देव जय मंगल मूर्ती हो श्री मंगल मूर्ती दर्शन मागे मानता मन जय देव जय देव लंबोदर तू विनायक तू नोळे मोरया विघ्नेश्वर तू एकदंत तू मयूरेश्वर मोरया लंबोदर तू विनायक तू नोळे मोरया विघ्नेश्वर
सूर्यचन्द्रादिनेत्रं पवित्रं महगाढतिमिरान्तकं सौरगात्रं महाकान्तवीर्यं महावेगतेजं भवने समेतं भजमन्तुनाथो नमः शङ्कराय च महेश्वराय च नमः शिवाय च शिवतराय च तपहराय च महाप्राणदीपं शिवं शिवं भजे मञ्जुनाथं शिवं शिवम् अद्वैतभास्करं अर्धनारीश्वरं हृदस्वरजयङ्गमो चतुर्दधि सङ्गमो पञ्चभूतात्मकं षट्शत्रुनाशकं सप्तरूपरेश्वरो अष्टसिद्धीश्वरो नमरसमनोहरो दशदिशासुरिबलो एकादशोज्ज्वलम् एकनाथेश्वरं प्रस्तुतिवशङ्करं गणगगनकिङ्करो दुर्जनभयङ्करो सज्जनशुभङ्करो वारिभवतारकं जगतीततारकं भुवनभव्यभवनायकं भाग्यात्मकं रक्षकम् ईशं सुरेशं ऋषेशं परेशं नटेशं गौरीशं गणेशं भूतेशं महामगुणपञ्चाक्षरि मन्त्रवाचं माहेशमर्षं गमश्चासुशेषं नमो हराय च स्मरहराय च पुरहराय च रुद्राय च भद्राय च इन्द्राय च नित्याय च निर्मित्राय च महाप्राणदीपं शिवं शिवं भजे मञ्जुनाथं शिवं शिवं डं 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 ददक्कादिनादनवताण्डवडं तद्दिम्मिदकदिम्मिदिम्मिदिम्मि सङ्गीतसाहित्यसुमकमलवत्तर ओङ्कार ग्रीङ्कार श्रीङ्कार ऐङ्कार मन्त्रबीजाक्षरं मञ्जुनाथेश्वरं ऋग्वेदमाद्यं यजुर्वेदवेद्यं सामप्रगीतम् अधर्मप्रभातं पुराणेतिहासं प्रसिद्धं विशुद्धं प्रपञ्चैकसूत्रं विबुद्धं सुचित्रं नकारं सकारं मकारं यकारं निराकार साकार सारं महत्कालकालं महानीलकण्ठं महानन्दनन्द महट्टाटहासं जटाजूटरन्ध्रैकगङ्गा सुचित्रं ज्वलद्दुग्रनेत्रं सुमित्रं सुगोत्रं महाकाशवासं महाबाललिङ्गम् महावक्रवर्णं सुवर्णं सौराष्ट्रसुन्दरं सोमनाथेश्वरं श्रीशैलमन्दिरं श्रीमल्लिकार्जुनम् उज्जयिनीपुरमहाकालेश्वरं वैद्यनाथेश्वरं महाभीमेश्वरं अमरलिङ्गेश्वरं कामलिङ्गेश्वरं काशीविश्वेश्वरं तरं कृष्णेश्वरं त्र्यम्बकारेश्वरं नागलिङ्गेश्वरं श्रीकेदारलिङ्गेश्वरम् अग्निलिङ्गात्मकं ज्योतिर्लिङ्गात्मकं वायुलिङ्गात्मकम् आत्मलिङ्गात्मकम् अखिललिङ्गात्मकम् अग्निसोमात्मकम् अनादिम् अमेयम् अजेयम् अचिन्त्यम् अमोघम् अपूर्वम् अनन्तम् अखण्डम् अनादिम् अमेयम् अजेयम् अचिन्त्यम् अमोघम् अपूर्वम् अनन्तम् अखण्डम् धर्मस्थलक्षेत्रवरपरं ज्योतिम् धर्मस्थलक्षेत्रवरपरं ज्योतिम् धर्मस्थलक्षेत्रवरपरं नमः सोमाय च सौम्याय च भद्राय च भाग्याय च शङ्कराय च शौर्याय च योगाय च भोगाय च कालाय च भ्रान्ताय च रम्याय च गम्याय च ईशाय च श्रीजाय च सर्वाय च सर्वाय च सरे ग म प
Ni za ga re za ni za ni re za ni za ni re za ni za ga re ga re re za ni za ni re za ni za ni za ga re za ni za re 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 sa re ga ma ba za re ga ma ba za re ga ma da कुछ भी नहीं है आगे तुम्हारे आज से दिल तेरे मेरे राज तुम्हारा ताज तुम्हारा सुनो संग में ಜೀನ ಹೊಳೆಯೋ ಹಾಲಿನ ಮಳೆಯೋ ಸುದೆಯೋ ಕನ್ನಡ ಸವಿನುಡಿಯೋ ಜೀನ ಹೊಳೆಯೋ ಸುಂದರ ನುಡಿಯೋ ಜೀನಿನ ಹೊಳೆಯೋ ಹಾಲಿನ ಮಳೆಯೋ ಸುದೆಯೋ ಕನ್ನಡ ಸವಿನುಡಿಯೋ ಹಾಡಿದ ಹಾಗೆ ಹಬ್ಬದ ಮೊಸರು ಹಬ್ಬದ ಸಂದಸ ಸೈನೆ ಗಾಳಿಯ ಹಾಗೆ
ನುಡಿ ಹೋಗನೆ ಹಾಡಿದ ಹಾಗೆ ನುಡಿ ಭಿನ್ನನೆ ಹಾಡಿಯ ಹಾಗೆ ಮಾತುಗಳಾಗುತ್ತಲಿರಲು ಮಲ್ಲಿಗೆ ಹೂಗಳು ಅರಳಿದ ಹಾಗೆ ಮಕ್ಕಳ ಮುಡಿಗಳು ಸಕ್ಕರೆಯಂತೆ ಅಕ್ಕಳ ಮುಡಿಗಳು ಮುಚ್ಚುಗಳಂತೆ ನೀತಿಯ ಮಾತುಗಳೆಲ್ಲ ಸುಮಧುರ ಸುಂದರ ನುಡಿಯೋ ಜೀನಿನ ಹೊಳೆಯೋ ಹಾಲಿನ ಮಳೆಯೋ ಸುಖೆಯೋ ಕೈಯ ಸವಿ ನದಿಯೋ ಹಾ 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 ವ್ಯಾಸನ ಭಾವಿದ ಚಂದ್ರ ಸರ್ವಜ್ಞನ ಪದಗಳ ಮೂರ ವ್ಯಾಸನ ಭಾವಿದ ಚಂದ್ರ ಸರ್ವಜ್ಞನ ಪದಗಳ ಮೂರ ದಾಸರು ಶರಣರು ನಾಡಿಗೆ ನೀಡಿದ ಭಕ್ತಿಯ ಗೀತೆಗಳ ಪರಮಾನಂದ ಎನ್ನಲು ರಚಿಸಿದ ಹೊಂದಿನ ನುಡಿಯು ತುಂಬಲು ಹಾಡಿದ ಚಿನ್ನದ ನುಡಿಯು ಕನ್ನಡ ತಾಯಿಯು ನೀಡಿದ ವರವು ಸುಮಧುರ ಸುಂದರ ನುಡಿಯು ಜೀನಿನ ಹೊಳೆಯು ಹಾಲಿನ ಮಳೆಯು ವೀಣೆಯ ಸ್ವರ ಮಾಡು ಸುಮಧುರ ಸುಂದರ ನುಡಿಯು ಜೀನಿನ ಒಳೆಯು ಹಾಲಿನ ಮಳೆಯು ಸುದೆಯೋ ಕನ್ನಡ ಸವಿ ನುಡಿಯೋ ಸುದೆಯೋ ಕನ್ನಡ ಸವಿ ನುಡಿಯೋ
ನಮ್ಮ ಚಿನ್ನಾರಿ ಮುತ್ತ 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 ಚಿನ್ನಾರಿ ಮುತ್ತ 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 ಚಿನ್ನಾರಿ ಹೇಗಿದ್ದ ಹೇಗಾದ ಗೊತ್ತಾ ನಮ್ಮ ಚಿನ್ನಾರಿ ಮುತ್ತ ನಮ್ಮ ಚಿನ್ನಾರಿ ಮುತ್ತ ಮಣ್ಣೆಯ ಗದ್ದಲು ಮುಳ್ಳೆಯ ಗದ್ದಲು ಗದ್ದಲಿದ್ದರು ಬಂಗಾರ ಗದ್ದಲು ಹೇಗಿದ್ದ ಹೇಗಾದ ಗೊತ್ತಾ ನಮ್ಮ ಚಿನ್ನಾರಿ ಮುತ್ತ ನಮ್ಮ ಚಿನ್ನಾರಿ ಮುತ್ತ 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 ಚಿನ್ನಾರಿ ಮುತ್ತ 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 ಚಿನ್ನಾರಿ ಮುತ್ತ LKG ಪಾಸಾಗಲಿ LIFE ಎಕ್ಸಾಮ್ ನೋವೆಲ್ಲ ಫೇಲ್ ಆಗಲಿ ಉಸಿರ ಬಸಿರ ಒಳಗು ಒಳಗು ಲವಟಿ ಮಾಡರೆ ಎಲುವಿ ಗೀತಾಂಜಲಿ LKG ಪಾಸಾಗಲಿ LIFE ಎಕ್ಸಾಮ್ ನೋವೆಲ್ಲ ಫೇಲ್ ಆಗಲಿ ಈ ಕನಸಿನ ಹೈವೆಯಲ್ಲಿ ನೂರಾರು ನೀಡಿದೆ ಆಸೆಗಳ ಐಸ್ಪೀಡಲ್ಲಿ ಬ್ರೇಕೊಂಡು ಬೇಕಾಗಿದೆ ಈ ಲೈಫಿನ ರೈಟ್ ಟೈಮಲ್ಲಿ ಸೆನ್ಸೆಮ್ಮ ಲೈಸೆನ್ಸ್ ಇದೆ ಸ್ಮೈಲ್ ಸ್ಟೈಲ್ ಆದರೆ ಗೀತಾಂಜಲಿ LKG ಪಾಸಾಗಲಿ LIFE ಎಕ್ಸಾಮ್ ನೋವೆಲ್ಲ ಫೇಲ್ ಆಗಲಿ ಈ ಚಿಮ್ಮುವ ಟೀನೇಜಲ್ಲಿ ಕಾಣದ ಕನ್ಫ್ಯೂಷನ್ ಇದೆ ಈ ಅನುಭವ ಸ್ಟಾರ್ಟ್ ಆದರೆ ಆನ್ಸರ್ ದಿ ಕ್ವೆಶ್ಚನ್ ಇದೆ ಈ ಲೋಕದ ಅಂಗೈಯಲ್ಲಿ ಲವ್ ಸ್ಟೋರಿ ಎಷ್ಟು ಇದೆ ಅದೇ ಸ್ವೀಟ್ ಆದರೆ ಎಲುವಿ ಗೀತಾಂಜಲಿ
LKG ಪಾಸಾಗಲಿ LILB ಎಕ್ಸಾಮ್ ನೋವೆಲ್ಲ ಫೇಲ್ ಆಗಲಿ ಉಸಿರ ಬಸಿರ ಒಳರು ಒಳರು ಒಲ್ಲವಟಿ ಮಾಡರೆ ಲೋಕದ ಕಾಳಜಿ. ಟೀಚರ್ ಪಾಠ ಹೇಳ್ಕೊಡ್ತಾರಲ್ಲ ಅದೇ ತರ ನಾನು ಹೇಳಿದ್ರೆ ನೀವು ಹಾಡಿದ್ರೆ ಎಲ್ರು ಜೋರಾಗಿ ಒನ್ ಮೋರ್ ಟೈಮ್. ಲೋಕದ ಕಾಳಜಿ ಸೂಪರ್. ನಿಂಗೆ ಯಾರು ಬೇಡ ಅಂತಾರೆ? ಯಾಕೆ ಬೇಡ್ರ? ನಿಂಗೆ ಯಾರು ಬೇಡ ಅಂತಾರೆ? ಮಾಡಪ್ಪ ಚಿಂತೆ. ಈ ಕಡೆ ಸೌಂಡ್ ಬರ್ಲಿ. ಮಾಡಪ್ಪ ಚಿಂತೆ ಚಿಂತೆ ಚಿತ್ರಾನ್ನ ಮೊಸರನ್ನ ಪರವಾಗಿಲ್ಲ ಸಪೋರ್ಟ್ ಇದೆ. ಸೊ ಬರ್ಲಿ ಚಪ್ಪಾಳೆ ಬಿಸಿಲು ಮೇಕ್ ಸಮ್ ನಾಯ್ಸ್ ಮ್ಯೂಸಿಕ್. ಗಳಿಗೆ ಸಂತಿ ಮೇಲು ಮಾರಿಗೆ ಕಟ್ಟದ ತಂತಿ ಆನಂಬಾರಿ ತಂತಿ ಮಣ್ಣಲ್ಲಿ ಇಳಿದ ಕನ್ನಡ ಮಾರತಿ ಲೋಕದ ಕಾಳಜಿ ಯಾರ್ದಾರಂತರ ಪಕ್ಷಿ ಲೋಕದ ಕಾಳಜಿ ಮಾರುತಿ ನಂದಿ ಯಾರ್ದಾರಂತರ ಪಕ್ಷಿ ಮಾರ ಪಕ್ಷಿ ಬೀಸ ಬದುಕು ಬಾಳೆವು ನಂದ ಅಂದಿ ನಿನ್ನ ಸೇರಿದಷ್ಟು ಸಲದು ಅಂದಿ ಕಥವ ತೆರೆದು ಕಳೆಯಾತ್ರ ನಡೆವಾಗ ಬದಗದು ಯಾವುದು ಸುಮ್ಮನೆ ಅರತಿ ಲೋಕದ ಕಾಳಜಿ ನಿಂಗೆ ಯಾರ್ದಾರಂತರ ಪಕ್ಷಿ ಎಲ್ಲರಿಗೂ ಮೊಬೈಲ್ ಫ್ಲಾಶ್ ಲೈಟ್ ಮಾಡ್ತೀರಾ? ಮೊಬೈಲ್ ಟಾರ್ಚ್ ಆಲ್ ಪೀಪಲ್ ಸಂದೇಶೆಯು ಗೋವಿಂದನ ಪಾದದೈತಿ ಕಳ್ಕೊಂಡು ಹುಡುಕಿದರಿಂಗಲ್ಲೈತಿ ಶಿಶುನಾಳ ದೇಶದ ತಲೆಯೊಳಗೈತಿ ರಸಿಕರು ಹಾರತಿ ಕವಿತ ಲೋಕದ ಕಾಳಜಿ ಯಾರ್ದಾರಂತರ ಪಕ್ಷಿ ಮಾರುತಿ
ಕುಡಲ ಕುರೆ ಕಟ್ಟೊಂದು ಈಗ ಕುರೆ ಕಟ್ಟಿನ ಜಾಸ್ತಿ ಅನ್ನ ಶಾಯರಿ ಬಂದಿದ್ದು ಬಿದೆ ಬರ್ಬಿಡು ಅದೇ ಬರ್ತಿದ್ರು ಸೊ ಜಾಸ್ತಿ ಕುರೆ ಕಟ್ಟಿ ಯಾಕೆ